ಬೆಳೆಯೊಂದುಂಡು ವರ್ಷ ವರ್ಷ ಸಾಲು ಸಾಲು ಸಿನಿಮಾಲು ಜಾಸ್ತಿ ಆವೊಂದುಲ್ಲ ಇಂಚಿತ್ತಿ ಪೊರ್ತುಡು ನಮ್ಮ ತುಳು ಚಿತ್ರರಂಗಡು ಒಂಜಿ ಹೊಸ ಕಡಕ್ ವಿಲನ್ನ ಎಂಟ್ರಿ ಆಪುಡು ಆರ ಬಗ್ಗೆ ಪರಡಾಂಡ ತುಯರ ರಗಡ್ ಲುಕ್ಕುಲರು ಹ್ಯಾಂಡ್ಸಮ್ ಹಂಕುಲರು ಅಂಚನೆ ನನ್ರ ಪಡೋಡ ಕಡಕ್ ವಿಲನ್ ಪಂಡಲ ತಪ್ಪ ಒಂದು ಒಂಜಿ ಮಟ್ಟಕ್ಕೆ ತುಯರ ಪೊಂಡ ಹೀರೋಡ್ಲ ಜಾಸ್ತಿ ಒಂಜಿ ಸಿನಿಮಾಡು ಆರ್ ಕ್ರೇಜ್ ದತ್ತೊಂಡೇರ್ ಪಂಡಲ ತಪ್ಪಿಜ್ಜಿಂದೆ ಪನ್ಪುನಂಚಿತ್ನ ಪಾತೆರಾವು ಎಸ್ ಅಫ್ಕೋರ್ಸ್ ಉಂಬರ ಬಗ್ಗೆ ಜಾಸ್ತಿ ಪರಡೊಂದಿಜ್ಜಿ ತೂನಂಗನೆ ಗೊತ್ತಾಪುಂಡು ಆರೆ ನಮ್ಮ ಸ್ಟೈಲಿಶ್ ಅಂಡ್ ಖಡಕ್ ವಿಲನ್ ರೋಷನ್ ಶೆಟ್ರ್ ಇಂತ ನಮ್ಮ ಸಿನಿಕುಡ್ಲ ಕಾರ್ಯಕ್ರಮದಲ್ಲಿ ರೋಷನ್ ಶೆಟ್ರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಎಂಜೊಲ್ಲಾರು ಹುಷಾರುಲ್ಲ ಓಕೆ ಎಂಚೊಂಡ ಹವಾ ಪೂರ ಐತೆ ಹವಾ ಪೂರ ಓಕೆ ಎಡ್ಡ ಉಂಡು ಕುಡ್ಲಾಡು ಒಂಚೂರು ಎಡ್ಡೆನೆ ಉಂಡು ಹವಾ ಅದೇ ಈರ್ಲ ಹವಾ ಎಂಚುಂಡು ಎನ್ನೆಲ್ಲ ಒಂಚೂರು ಎಡ್ಡೆನೆ ಉಂಡು ಅಂದ ಆಪುಂಡು ತೊಟ್ಟಿಗೆ ಗಿರ್ಗಿಡ್ದಲ್ಲ ಅವ ಇತ್ತೆಲ್ಲ ಪೂರಕ್ಲು ಗಿರ್ಗಿಡ್ದ ಬಗ್ಗೆ ಪಾತಿರೊಂದುಲ್ಲೆರ್ ಸೊ ಮಸ್ತ್ ಖುಷಿ ಆವೊಂದುಂಡು ಇನಿ 150 ಡೇಸ್ಲ ಕಂಪ್ಲೀಟ್ ಆಂಡು ಮಸ್ತ್ ಖುಷಿ ಆವೊಂದು ಗಿರ್ಗಿಟ್ ಆಯಕ್ಕ ತೋಜದನೆ ಇಜ್ಜಾರ ಓಲ್ಲರನ್ನು ಗೊತ್ತಿಜ್ಜಾಂಡು ಒಂಥರ ಅರ್ಥದ ಪೂವಾಯರ ರೋಷನ್ ಶೆಟ್ರ್ ಯಾನ್ ಬಹುಶಃ ಪೂರಕ್ಲೆ ಗೊತ್ತುಪ್ಪು ಈ ಒಂಜಿ ಇಂಟ್ರಿದ ಟೂಟ್ ಪನೊಂದುಲ್ಲ ಯಾನ್ ಎನ್ನ ಕರ್ಮಭೂಮಿ ಬ್ಯಾರಿನ್ ಆಂಡ್ ವರ್ಷ ಒಂಜಿ 2 ಸತಿ ಬರ್ಪೇನು ಇತ್ತೆ ಬರ್ರೆ ಮಸ್ತ್ ಮನಸ್ಸಾಪುಂಡು ಗಡಿ ಗಡಿ ಬರ್ಕ ಅಂದು ಸಿನಿಮಾ ಮನ್ಪೊಡು ಒಂದು ಬಾರಿ ಮನಸ್ಸಾಪುಂಡು ಆಂಡ ನಾವು ಕರ್ಮಭೂಮಿ ಬ್ಯಾರಿನ್ ಆಲ್ಮೋಸ್ಟ್ 15 ಇಯರ್ಸ್ ಆಂಡು ಇದು ಅಲ್ಪ ಬೋದು ಸೆಟ್ಲ್ ಆದು ಅಂಚದು ಒಂಜಿ ಶಿಪ್ಪಿಂಗ್ ಕಂಪ್ನಿಡ್ ಜಾಬ್ ಮಂತೊಂದುಲ್ಲ ನಾನು ಅಂಚದು ಇತ್ತೆ ನನ್ನ ಕಸಿನ್ ಮದ್ಮೇತನು ಐಕ್ ಬತ್ತಿತ್ತೆ ಅಂಚದು ಈರ್ಲೆಂಕ್ ಕಾಲ್ ಮಂತರು ಅಂಚ ಓಕೆ ಬತ್ತಿತ್ತು ಇಂಟರ್ವ್ಯೂ ಕೊರ್ಕ ಎನ್ನ ತುಳು ಕಲಾಭಿಮಾನಕ್ಲೊಡ್ಲ ಒಂಜಿ ಪಾತೆರ್ನ ಒಂಜಿ ಅವಕಾಶ ತಿಕ್ಕೊಂಡು ಬಂದು ಅಂಚ 15 ವರ್ಷದಿಂದ ಬೆಹ್ರೆಂಡುಲ್ಲಾರು ವರ್ಕ್ ಮಲ್ತೊಂದು ಐತೆ ಇಡೇಟು ಮೂಲ ಸಿನಿಮಾಡ್ಲ ಆಕ್ಟ್ ಮಲ್ತೊಂದುಲ್ಲಾರು ಎತ್ತ ಬಗ್ಗೆ ಕೇನೋಡು ಆಪುನೆಂಕ್ಲು ಅಂಡ ಇರಿಗೆ ಜಾಸ್ತಿ ಕ್ರೇಜ್ ತಿಕ್ಕಿರಿ ಫಿಟ್ನೆಸ್ ಅಂದ ಫಿಟ್ನೆಸ್ ಇಡ್ದ ಹತ್ರ ಸಿನಿಮಾ ಒಂಚೂರು ಜಾಸ್ತಿ ಆದ ಜನಕ್ಲಿಗೆ ಇಷ್ಟ ಆವೊಂದುಲ್ಲಾರು ರೋಷನ್ ಸೊ ಐತ ಬಗ್ಗೆ ಎಂಕ್ಲಿ ಪನೋಡು ಆಪುಂಡು ಎಂಚ ವರ್ಕೌಟ್ ಮಲ್ಪಾರು ಫಿಟ್ನೆಸ್ ಪಂಡ ಒಂಜಿ ತುಲೆ ಒಂಜಿ ಆ್ಯಕ್ಟಿಂಗ್ಲ ಒಂಜಿ ಪ್ಯಾಷನ್ ಒಂಜಿ ಜಿಮ್ ಪೋದು ವರ್ಕೌಟ್ ಮಾಡೋ ಒಂಜಿ ಪ್ಯಾಷನ್ ಎನ್ನ ಸೊ ದುಂಬು ಒಂಚೂರು ವೆಯ್ಟ್ ಪೂರ ಒಂಚೂರು ಜಾಸ್ತಿ ಇತ್ತ ಈವನ್ ಇತ್ತನ್ನು ವೆಯ್ಟ್ ರೆಡ್ಯೂಸ್ಲ ಮಂತ ದಾಪಂಡ ಒಂಜಿ ಕ್ಯಾರೆಕ್ಟರ್ಗೆ ಲಾಸ್ಟ್ ಟೈಮ್ ರೂಪೇಶ್ ಬಂದಿತ್ತಾರೆ ಇಂಚ ಗಿರ್ಗಿಟ್ ಇಂಚ ಕ್ಯಾರೆಕ್ಟರ್ ಉಂಡು ಸೊ ಇರ್ ಬರ್ತ್ ಮನ್ಪೋರ ಅಂದು ಸೊ ದುಂಬುರ್ದಿಂಚಲ ಒಂಜಿ ಪ್ಯಾಷನ್ ಇತ್ತು ಒಂಜಿ ಇಂಡಸ್ಟ್ರಿಗೆ ಮನ್ಪೋಡು ಬಂದು ಸೊ ಆಂಡ್ ಓಕೆ ಒಂಜಿ ಆಪರ್ಚುನಿಟಿ ತಿಕ್ಕೊಂಡುಂಡು ಸೊ ಒಂಚೂರು ಬಾಡಿ ವೆಯ್ಟ್ ಪೂರ ಪೌಡರ್ಡ್ ಆಂಡ್ ಪೌಡರ್ಡ್ ಬರ್ತದು ಒಂಜಿ ಸಿನಿಮಾಡ್ ಒಂಜಿ ಅವಕಾಶ ತಿಕ್ಕಂಡು ಬತ್ ಮಂತೇನು ಸೊ ಜನಕ್ಕುಲ ಲೈಕ್ ಮಂತೇರು ಸೊ ರಿಯಲಿ ಹ್ಯಾಪಿ ಅವು ಒಂಜಿ ಪಾತ್ರ ಉಂಡು ಹೀರೋಡ್ಲ ಜಾಸ್ತಿ ಕ್ರೇಜ್ ದೊತ್ತೊಂಡಾರು ಪಂಡದು ಅವು ಹೆಂಗೆ ಗೊತ್ತು ಹೆಂಗೆ ಜನಕ್ಕುಲ್ ಪೋನೋದಿಲ್ಲ ಹೆಂಗೆ ಗೊತ್ತು ಓಕೆ ಗಿರ್ಗಿಟ್ ಆಯಕ್ಕ ಇರಗ್ ಜನಕ್ಕಲ್ನ ರೆಸ್ಪಾನ್ಸ್ ಎಂಚೆತ್ತ ನವ್ವೇ ಎನ್ನ ಪೂರ ಫ್ರೆಂಡ್ಸ್ ಆಗ್ಲಡ್ ಇವನ್ ಎನ್ನ ಇನ್ನು ಮಮ್ಮಿಡೆಲ್ಲ ಪಂಡೆ ಒಲ್ಪ ಪೋಂಡಲ್ಲ ಜನಕ್ಕುಲು ಬತ್ತೆಂಡು ಪಾತಿರೊಂದುಲ್ಲೇರು ಮನೆ ಗಿರ್ಗಿರಿತ ಆದ ಆಲ್ಮೋಸ್ಟ್ ಟುಡೇ ವಿ ಕಂಪ್ಲೀಟೆಡ್ 150 ಡೇಸ್ ಅಂಡಲ್ಲ ಜನಕ್ಕುಲು ಒಂಜಿ ಮೋನೆ ನೆನಪುದಿತ್ತೇರು ಸೊ ಮಸ್ತ್ ಖುಷಿ ಆಪುಂಡು ಬತ್ತದು ಜನಕ್ಕುಲು ಪಾತಿರ್ವೇರು ರೆಕಾಗ್ನೈಸ್ ಮನ್ಪೋಯರು ಆತ ಮೋಕೆ ತೂಪೋಯರು ಮಸ್ತ್ ರಿಯಲಿ ಹ್ಯಾಪಿ ಅದೇ ಎಸ್ ರೋಷನ್ ಈ ಒಂದು ಸಕ್ಸಸ್ ದ ಖುಷಿಟ್ಟು ಸಿನಿಮಾ ಇಂಡಸ್ಟ್ರಿಗೆ ಇದು ಎಂಚ ಎಂಟ್ರಿ ಯಾರು ಬಂದು ಎಂಕ್ಲೆ ಗೊತ್ತಾವಡಾಪುಂಡು ಎಂಚ ಇರಗ ಸಿನಿಮಾ ಸಿನಿಮಾ ಯಾನ ಆ್ಯಸ್ ಐ ಟೋಲ್ಡ್ ಯು ಎನ್ನ ಕಾಲೇಜ್ ಡೇಸ್ ಇಂಚ ಡ್ರಾಮಡ್ ಮಸ್ತ್ ಇಂಟ್ರೆಸ್ಟ್ ಇತ್ತ ಸೊ ಎನ್ನ ಒಂಜಿ ಐ ಥಿಂಕ್ ಆಲ್ಮೋಸ್ಟ್ ಎನ್ನ 5th 10th ಮುಟ ಕಂಪ್ಲೀಟ್ ನಮ್ಮ ಪ್ರತಿ ಡ್ರಾಮಡ್ ಏನಕ್ಕೆ ಒಂಜಿ ಮೈನ್ ಕ್ಯಾರೆಕ್ಟರ್ ಕೊರೊಂದಿತ್ತೇರು ಸೊ ಅವು ಒಂಜಿ ಪ್ಯಾಷನ್ ಹಿಂಗೆ ಅಲ್ಪಡ್ದು ಸ್ಟಾರ್ಟ್ ಆಂಡ್ ಒಂಜಿ ಡ್ರಾಮಡ್ದು ಬೊಕ್ಕ ಹಿಂಗೆ ಹಾಂಡ್ ಮಸ್ಸನ ಬಂಡೇರಿ ಸಿನಿಮಾ ಟ್ರೈ ಮಾಡ್ಪ್ಲೆ ಅಂತ ಸೊ ಕಾಲೇಜ್ ಡೇಸ್ಡ್ ಕಾಲೇಜ್ ಆಯ್ ಬೊಕ್ಕ ಯಾನ್ ಬ್ಯಾಂಗ್ಳೂರ್ ಪೋದಿತ್ತೆ ಬ್ಯಾಂಗ್ಳೂರ್ ಪೋದು ಏತೋ ತಿಂಗಳು ಟ್ರೈ ಮಂತೆ ಇಟ್ ವಾಸ್ ಆಲ್ಮೋಸ್ಟ್ 15 ಇಯರ್ಸ್ ಬ್ಯಾಕ್ ದ ಪನ್ಪಿನಿ ನಾನು ಸ್ಟೋರೀಸ್ ಪೂರ ಆ್ಯಂಡ್ ಆ ಟೈಮಡ್ ಆಪರ್ಚುನಿಟಿ ತಿಕ್ಕಿಜಿ ಮಸ್ತ್ ಬಂಗಾಣ ಇಂಕ್ ಅಟ್ ದ ಸೇಮ್ ಟೈಮ್ ಒಂಜಿ ಶಿಪ್ಪಿಂಗ್ ಕೋರ್ಸ್ಲ ಮಂತಿತ್ತೆ ಬೊಕ್ಕ ಇಲ್ಲಡ್ ಚೊರೆ ಮನ್ಪೇರು ಶುರು ಮಂತೇರು ದಾಲ ನಥಿಂಗ್ ಐ ಆಮ್ ಡೂಯಿಂಗ್ ಜಸ್ಟ್ ಯುನೋ ಅಲ್ಪ ಗುಲ್ದು ಟೈಮ್ ವೇಸ್ಟ್ ಮಂತೊಂದುಲ್ಲ ಅಂಚ ಇಂಚ ಅಂದು ಬೊಕ್ಕ ಹಿಂಗೆ ಹಾಂಡ್ ಓಕೆ ತೂಕ ನೆಟ್ ಎಂಚೆಲ್ಲ ಆಯ್ಜಿ ಸೊ ಯಾನ್ ಅವೇನು ಬಿಡ್ದು ಯಾನೆನ್ನ ಶಿಪ್ಪಿಂಗ್ನೇ ಕಂಟಿನ್ಯೂ ಮಂತೆ ಶಿಪ್ಪಿಂಗ್ ಕಂಟಿನ್ಯೂ ಮಂತದ್ದು ಇಂಚ ಒಂಜಿ ಓವರ್ಸೀಸ್ಡ್ ಬ್ಯಾರಿಂಡ್ ಹೆಂಗೆ ಆಪರ್ಚುನಿಟಿ ತಿಕ್ಕಂಡು ಸೊ ಬ್ಯಾರಿಂಡ್ ಪೋದು ಒಂಜಿ ಶಿಪ್ಪಿಂಗ್ ಕಂಪನಿಡ್ ಆಲ್ಮೋಸ್ಟ್ 3 months ಒಂಜಿ ವಿಸಿಟ್ ವೀಸಾ ಉಂಟು ನಮ್ಮ ಐಟ್ ಪೋಯೆ ನಾನು ಅಂಚ ಪೋದು 3 months ತೊಲೈಡು ಲಾಸ್ಟ್ ಮಿನಿಟ್ ಯಾನು ಒಂಜಿ ದಿನ ಒಪ್ಪುನಾಗ ಅಲ್ಪ ಹೆಂಗೆ ಒಂಜಿ ಶಿಪ್ಪಿಂಗ್ ಕಂಪನಿ ಒಂಜಿ ಆಫರ್ ತಿಕ್ಕಂಡು ಸೊ ಇಟ್ ವಾಸ್ ಆ್ಯಕ್ಚುಲಿ ಅ ವೆರಿ ಡಿಫಿಕಲ್ಟ್ ಯುನೋ ಎಂಚಿನ ಅನ್ಪಿನ ಫೇಸ್ ಪೋನಲ್ಲಿ ಆ ಟೈಮ್ ಬಿಕಾಸ್ ಜಾಬ್ದ ಪೂರ ಮಸ್ತ್ ಬಂಗ ಐತನ ಆ ಟೈಮ್ ಸೊ ಯಾ ಸೊ ಫೈನಲಿ ಹೆಂಗೆ ಒಂಜಿ ಆಫರ್ ತಿಕ್ಕಿದ್ದು ಯುನೋ ಐ ಜಸ್ಟ್ ಸ್ಟಾರ್ಟೆಡ್ ಮೈ ಕೆರಿಯರ್ ಇನ್ ಶಿಪ್ಪಿಂಗ್ ಇಂಡಸ್ಟ್ರಿ ಅಂಚದ ಹಿಂಗೆ ಆಂಡ ಒಂಜಿ ಡೀಪ್ ಇನ್ಸೈಡ್ ಒಂಜಿ ಸಿನಿಮಾ ಇಂಡಸ್ಟ್ರಿದ ಪ್ಯಾಷನ್ ಮಸ್ತ್ ವರ್ಷದಿಂದ ಇತ್ತು ಸೊ ಇಂಚೋಗಿ ಒಂಜಿ 5-6 years ನಮ್ಮ ತುಳು ಇಂಡಸ್ಟ್ರಿಡ್ ಸಿನಿಮಾ ಬರ ಸ್ಟಾರ್ಟ್ ಆಂಡ್
ಸೊ ಆ್ಯಂಡ್ ಅಯ್ಯೋ ಕನ್ನಡ ಹೆಂಗೆ ಆಯ್ಜಿ ಆ್ಯಂಡ್ ಒಂದು ತುಳು ಟು ಚಾನ್ಸ್ ತಿಕ್ಕುವ ಬಂದು ಬಟ್ ಇಟ್ ವಾಸ್ ಅನ್ಬಿಲೀವೇಬಲ್ ಪಂಡ ಹೆಂಗೆ ಎನ್ನಿದಿತ್ತೀಜೆಗೆ ಹೆಂಗೆ ಒಂದು ಸಿನಿಮಾ ಚಾನ್ಸ್ ತಿಕ್ಕು ಬಂದು ಬಟ್ ಸ್ಟಿಲ್ ಈ ತುಳು ಸಿನಿಮಾನು ಯಾನು ಓವರ್ಸೀಸ್ ಅಬ್ರಾಡ್ ಬ್ಯಾರಿಂಡ್ ಪ್ರಮೋಟ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ದುಬೈಡ್ ಬ್ಯಾರಿಂಡ್ ನಮ್ಮಂಜಿ ಟೀಮ್ ಮಂತದು ವಿ ಸ್ಟಾರ್ಟೆಡ್ ಪ್ರಮೋಟಿಂಗ್ ತುಳು ಮೂವೀಸ್ ಓವರ್ಸೀಸ್ ಅಂಚೆ ಐಟ್ ನೆಟ್ ಒಂಜಿ ರೆಕಗ್ನೈಸೇಷನ್ ತಿಕ್ಕನೆ ಇಂಕ್ ಅಂಚದು ಒಂಜಿ ಜನ ಏನೇನು ಒಂಜಿ ಶಾರ್ಟ್ ಮೂವಿ 2015 ಒಂಜಿ ಪರ್ಬ ಒಂಜಿ ಶಾರ್ಟ್ ಮೂವಿ ಮಂತೇರು ಐ ಕ್ಯಾನ್ ಬಂಡಿ ನೀರು ಬತ್ ಮನ್ಪೋರ ಬಂದು ಸೊ ಹಿಂಗೆ ಓಕೆ ತೂಕ ಒಂದು ಶಾರ್ಟ್ ಮೂವಿ ಅದು ಮತ್ತು ಮನ್ಪುಗನ್ ಸೊ 2015 ಅಲ್ಪದ ಖಾಲಿ ಶಾರ್ಟ್ ಮೂವಿಗೆ ಬತ್ತಿತ್ತು ಒಂದು ಮನ್ಪರೆ ಸೊ ಅವು ಬತ್ತಾಯ್ ಬೊಕ್ಕ ಅವೇ ಟೀಮ್ ದೇವೆ ಪ್ಲಾನಿಂಗ್ ಟು ಡೂ ನಾನು ಸಿನಿಮಾ ಮನ್ಪನ ಪ್ಲ್ಯಾನ್ ಇತ್ತು ನಕಲ್ಲ ಆ್ಯಂಡ್ ಅವು ಸಿನಿಮಾ ಆ್ಯಕ್ಚುಲಿ ಆಲ್ಮೋಸ್ಟ್ ಇಟ್ ಟುಕ್ ಆಲ್ಮೋಸ್ಟ್ 1 year ಐ ಗೆಸ್ ಐತನೇ ಪ್ರೊಸೆಸ್ ಆವಂದಿತ್ತುಂಡು ಟಾಕ್ಸ್ ಆವಂದಿತ್ತುಂಡು ಬಟ್ ದೇವೆ ಪ್ಲಾನಿಂಗ್ ಟು ಕಾಸ್ಟ್ ಮಿ ಆಸ್ ಅ ಲೀಡ್ ಇನ್ ದಟ್ ಐಟ್ ಆಯ್ಜಿ ಸೊ ಅವೇನು ಅವು ಹೋಪ್ಸ್ ಬುಡಿಯಾನ್ ಐದು ಬೊಕ್ಕ ಒಂಜಿ ಅನುಕ್ತ ಬಂದು ಒಂಜಿ ಕನ್ನಡ ಸಿನಿಮಾ ಬತ್ತನು ಐಟ್ ಒಂಜಿ ಡೈರೆಕ್ಟರ್ ಅಶ್ವಥ್ ಸ್ಯಾಮ್ಯುಲ್ ಬಂದು ಎಡ್ಡೆ ಫ್ರೆಂಡ್ ಲಾರ್ ಅಂಚದು ಆರೆಂಡ ಪಂಡೇರು ಇಂಚು ಒಂಜಿ ಮೂವಿ ಮಂತೊಂದುಲ್ಲ ನಮ್ಮ ಅಂಚದು ಐಟ್ ಒಂಜಿ ರೋಲ್ ಉಂಡು ಒಂಜಿ ಪಂಡ ಇಟ್ಸ್ ಅ ವೆರಿ ಸ್ಮಾಲ್ ರೋಲ್ ಬಟ್ ಒಂಜಿ ಇಂಟ್ರೆಸ್ಟಿಂಗ್ ಒಂಜಿ ಡಿಮ್ಯಾಂಡಿಂಗ್ ರೋಲ್ ಪಂಡೇರು ಅವ್ರು ಪಂಡ ಒಂಜಿ ಯು ವಿಲ್ ಬಿ ಪ್ಲೇಯಿಂಗ್ ಅ ರೋಲ್ ಆಫ್ ತೆಲುಗು ಆ್ಯಕ್ಟರ್ ಸಂಪತ್ ರಾಜ್ ಇಸ್ ಐಕಾನ್ ಅರ್ಥನದೆ ಮಲ್ಲ ಸೊ ಅವರನ್ನ ಮಗನ ರೋಲ್ ಪಂಡೇರು ಹಿಂಗೆ ಮಸ್ತ್ ಖುಷಿ ಅಂಡ್ ಓಕೆ ಒಂಜಿ ಒಂದುಲ ಒಂಜಿ ಚಾನ್ಸ್ ಅದ ಬಂದು ಐ ಅಗ್ರಿ ಟು ಟೇಕ್ ಇಟ್ ಆ್ಯಸ್ ಅ ಚಾಲೆಂಜ್ ಒಂಚದು ಪೋದು ಅವು ಒಂಜಿ ಮಂತೆ ಬೊಕ್ಕ ಪ್ರಾಬ್ಲಿ ಹೆಂಗೆ ನಾ ಅಟೈರ್ ಐಟ್ ಇತ್ತಿ ನಾನು ಲುಂಗಿ ಬೊಕ್ಕ ಹಾಫ್ ಸ್ಲೀವ್ಸ್ ಸೊ ಅವು ಹೆಂಗೆ ಡೌಟ್ ಮಕ್ಳಿಗೆ ಪ್ರಾಬ್ಲಿ ದ ಅಟೈರ್ ರೂಪೇಶಿಗೆ ಲೈಕ್ ಅಂಡ ದೆನ್ ಟು ರೂಪೇಶ್ ಟೋಲ್ಡ್ ಮೀ ಕೆ ಬ್ರೋ ಇಂಚೆ ನಮ್ಮ ಒಂಜಿ ಸಿನಿಮಾ ಮಂತೊಂದುಲ್ಲ ಐಟ್ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಸೊ ಅವೇ ನೀರು ಮನ್ಪೋಡು ಅಂಚದು ಪಂಡೇರು ಅವೇ ಅಟೈರ್ಡ್ ಈರು ಮನ್ಪ್ಲೆ ಬಂದು ಸೊ ಆ್ಯಂಡ್ ಮಂತ್ ಆ್ಯಂಡ್ ಫೈನಲಿ ಜನಕ್ಲೆಗ್ ಇಷ್ಟ ಎಸ್ ರೋಷನ್ ಪಂಡೇರ್ 15 years ಬ್ಯಾಕ್ ಒಂಜಿ ಸಿನಿಮಾ ಚಾನ್ಸ್ ತಿಕ್ಕರೆ ಮಸ್ತ್ ಸ್ಟ್ರಗಲ್ ಮಲ್ದೆ ಅಂದು ಆ ಒಂಜಿ ಸ್ಟ್ರಗಲ್ದ ಒಂಜಿ ಅನುಭವ ಇಂಚತ್ವೇರೆ ತುಲೆ ಅನುಭವ ಪಂಡದಾದ ಪಂಡ ನವೀನ್ ಡಿ ಪಡೀಲ್ ಸರ್ ಇರತ್ತೆ ಸೊ ಈ ವಾಸ್ ಮೈ ಫ್ರೆಂಡ್ ಆ್ಯಕ್ಚುಲಿ ಸೊ ಅರೇ ಗೊತ್ತಿತ್ತು ಡೈಮಂಡ್ ಆರ್ ಎಂಕ್ಲ ಫ್ಯಾಮಿಲಿ ಫ್ರೆಂಡ್ ಸೊ ಆ ಟೈಮ್ಡ್ ಈ ಸಿನಿಮಾಗೆ ಮನ್ಪುನ ಮರ್ಲು ಒಂದೇ ಬನೋಲಿ ಹೆಂಗೆ ಸೊ ಟೈಮ್ ಅಂತಂದಿತ್ತು ಸೊ ಆ್ಯಂಡ್ ಆಕುಲು ಒಂಜಿ ತುಳು ಸಿನಿಮಾದ ಟೀಮ್ ನಾಗತಳಿ ಚಂದ್ರಶೇಖರ್ನ ಒಂಜಿ ಮೂವಿಗೆ ಆಕುಲು ಟೀಮ್ದಾಗಲು ಕುಡ್ಲ ಬತ್ತಿತ್ತೇರು ಸೊ ಮುಲ್ಪಲೆ ಅನ್ನ ಆಕಲು ಸ್ಕ್ರೀನ್ ಟೆಸ್ಟ್ ಪೂರ ಕೊಡ್ತೆ ಆ ಟೈಮ್ ಟ್ರೈ ಮಾಡ್ರಂಗೆ ಏನನ್ನು ಎತ್ತೋ ಸಮಯ ಒಂಜಿ 15 days ಮುಟ್ಟ ಹೆಂಗೆ ಪೂರ ಪ್ರತಿನ ಎತ್ತ ಒಂಜಿ ಏನ ಫೇಶಿಯಲ್ ಎಕ್ಸ್ಪ್ರೆಷನ್ ಆವಡು ಏನ ಮನ್ಪುನ ಬಾಡಿ ಲ್ಯಾಂಗ್ವೇಜ್ ಆವಡು ಪ್ರತಿ ಹೆಂಗೆ ಒಂಜಿ ಏನನ್ನು ಟ್ರೈನ್ ಮಂದಿ ನವೀನನ್ನೇ ಸೊ ಈವನ್ ಅಲ್ಪದಾದ ಪಂಡ ಕ್ಯಾಮರಾ ಎಲ್ಲ ಫೇಸ್ ಮಂದೆ ಸೊ ದಟ್ ವಾಸ್ ಮೈ ಫಸ್ಟ್ ಥಿಂಗ್ ಆ ಟೈಮ್ ಅದು ಆ್ಯಂಡ್ ಐಟ್ ರಿಜೆಕ್ಟ್ ಅದು ಬಕ್ಕಲೆ ಅನ್ನು ಇಲ್ಲಡು ಅಮ್ಮಡ ಪಂಡ ಹಿಂಗೆ ಟ್ರೈ ಮನ್ಪೋಡು ಒಂಜಿ ಪೋಪೆ ಬಂದು ಬಟ್ ಪೋಯ ಬ್ಯಾಂಗ್ಳೂರು ಪೋದು ಒಂಜಿ 5-6 months ಇತ್ತೇನು ಬ್ಯಾಂಗ್ಳೂರು ಬೇತೆ ಪೂರ ಕಾಂಟ್ಯಾಕ್ಟ್ಸ್ ಪೂರ ಮಂತೆ ಬಟ್ ಇಟ್ ವಾಸ್ ನಾಟ್ ಈಸಿ ಆ್ಯಕ್ಚುಲಿ ಬಾರಿ ಬಂಗಣ ಬಟ್ ಏನು ಇಲ್ಲಡ್ಲ ಚೊರೆ ಮನ್ಪೆ ಶುರು ಮಂತೇರಿ ದಾದ ಮುಲ್ಪ ನಿನ್ನ ನೆತ್ತ ಪಿರೋಡೆ ಪೋಪನ ನಿನ್ನ ಕೆರಿಯರ್ ದಾದ ನಂಚ ಇಂಚಾನ್ ಬೊಕ ಹಿಂಗೆ ಕಾಂಡ್ ಓಕೆ ಪಾರ್ಷಲಿ ಐ ವಿಲ್ ಕಮ್ ಬ್ಯಾಕ್ ನಂಚ ಬತ್ತಿ ಬೊಕ್ಕ ಎನ್ನ ಒಂಜಿ ಶಿಪ್ಪಿಂಗ್ ಕೋರ್ಸ್ ಪೂರ ಮಂತದು then I traveled back to Bahrain. Ite present illada kulada banpir onji success no they are really happy ite mast khushi avundu panda ite ಮಮ್ಮಿಗಳ ಪನೊಂದಿಲ್ಲ ಪೂರ ಕ್ಲೇಡ ಮಮ್ಮಿಡ ಕೇನೊಂದಿಲ್ಲ ಗಿರ್ನ ಮಗೆ ಇಂಚೆಂಚ ಮಂತೆ ಬಂದು ಸೊ ಮಮ್ಮಿಲ ಪನ್ಪೇರು ಆಯನ ಒಂಜಿ ದುಂಬುದ ಚಿತ್ತಿನ ಒಂಜಿ ಡ್ರೀಮ್ ಅವು ಸೊ ಓಕೆ ಸೊ ಮಮ್ಮಿ ಅಂಚ ಪನೊಂದಿತ್ತೇರು ಸೊ ಮಮ್ಮಿ ಇತ್ತೆ ಶಿ ಈಸ್ ವೆರಿ ಹ್ಯಾಪಿ ವಿತ್ ಜನಕ್ಲನ್ನ ಪತ್ತಿನ ರಿವ್ಯೂ ಅಕ್ಲ ಪಾತಿನ ರಿವ್ಯೂ ಮೂವಿದ ಬಗ್ಗೆ ಸೊ ರಿಯಲಿ ಹ್ಯಾಪಿ ಮಸ್ತ್ ಖುಷಿ ಅವನು ಎಸ್ ಅಮ್ಮನ ಬಗ್ಗೆ ಪಂಡರು ಇತ್ತವೆ ಈಗ ಫ್ಯಾಮಿಲಿದ ಬಗ್ಗೆ ಪಾತ್ರಡಪ್ಪಡು ಊರುಡು ಇರ ಇಲ್ಲು ಓಲು ಅಂಚನೆ ಪೊಪ್ಪ ಅಮ್ಮನ ಬಗ್ಗೆ ದಾದ ಬಂದ ಎನ್ನ ಪೊಪ್ಪಲ ಬ್ಯಾರಿಂಡ್ ಎತ್ತೇರು ಸೊ ಪೊಪ್ಪ ಬ್ಯಾರಿಂಡ್ ಇತ್ತದು ಇತ್ತ ಈಸ್ ಸಟ್ಲ್ ಬ್ಯಾಕ್ ಇತ್ತ ನಮ್ಮ ಕುಡ್ಲಡೆ ಅಲ್ಲ ಅಂಚದು ಎಂಕ್ಲ ಎಲ್ಲಿ ಬಿಜೆ ಕಾಪಿಘಾಟ್ 3rd Cross ಅಂಚದು ಎನ್ನ ಮಮ್ಮಿ ಶಿ ವಾಸ್ ಗೌರ್ಮೆಂಟ್ ಎಂಪ್ಲಾಯ್ ಶಿ ವಾಸ್ ವರ್ಕಿಂಗ್ ಇನ್ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಅಂಚದು ಇತ್ತಾಲ ರಿಟೈರ್ಡ್ ಆಯರು ಪೋಯರ್ಶ ರಿಟೈರ್ಡ್ ಆಯರು ಅಂಚದು ಇತ್ತಾರ್ಲ ಇತ್ತ ಹೌಸ್ ವೈಫ್ ಆರು ಅನ್ಸದು ಇವಾಗ ಹೆಂಗೆ ಬರ್ದು ಮೆಗ್ದಿಲ್ಲ ಅಲ್ಲಿ ಸೊ ಆಲ್ ಶಿ ಗಾಟ್ ಮ್ಯಾರಿಡ್ ಆ್ಯಂಡ್ ಆರ್ ಕುವೇಟೆಡ್ ಸೆಟ್ಲ್ ಆತೇರು ರೋಷನ್ ಪಾತ್ರ ಕಮ್ಮಿಂದಕ್ಕೆಂದ ಇದು ಸ್ಕೂಲ್ ಕಾಲೇಜ್ ಡೇಸ್ ಪೂರ ಮತ್ತೆ ನಾರ್ಮಲ್ ಆದ ಎಂಕುಲು ಪೂರ ಜಾಲಿ ಮಲ್ಪ ಜಾಸ್ತಿ ಅದು ರ್ಯಾಗಿಂಗ್ ಅವು ಪೂರ ಇಪ್ಪುಂಡು ಅತ್ತೆ ಈರ್ ನೆಂಚಿನ ಕಾಲೇಜ್ ಸ್ಕೂಲ್ ಡೇಸ್ ಎಂಚೆತ್ತನು ಓಲ್ ಕಾಲೇಜ್ ಡೇಸ್ ಏನು ಎಲುಷಿಯಸ್ ಕಲ್ತೀನಿ ಕಾಲೇಜ್ ಡೇಸ್ಡ್ ಹೆಂಗೆ ಗೊತ್ತು ಜಾದಂದು ಪಾಪನ ಎತ್ತೆ ನಾನು ಅಂಚ ಆತು ಬೇಗ ಮರತು ಬಿಡಿ ಇಜ್ಜಿ ಕಾಲೇಜ್ ಡೇಸ್ ಡೇ ಒಂಚೂರು ಜೋರು ಇತ್ತ ಸೊ ಆ್ಯಂಡ್ ಅವೇ ಕಂಪ್ಲೇಂಟ್ಸ್ ಮಸ್ತ್ ಇತ್ತಂಡು ಎನ್ನ
ಬಟ್ ಒಂಜಿ ಫೇಸ್ ಅದೇ ಒಬ್ಬರು ಉಪ್ಪುಂಡು ಓಕೆ ಓಕೆ ನೆನಪು ಸೊ ಇತ್ತೊಂಜಿ ಕಂಪ್ಲೀಟ್ ಡಿಫ್ರೆಂಟ್ ರೋಷನ್ ಅಂತ ಪನೋಲಿ ಅಂಚಿಂದ ಒಂದು ಅತ್ತು ಓಕೆ ಸೊ ಓಕೆ ಆ ಕಂಪ್ಲೇಂಟ್ ಇತ್ತು ಅಂತ ಪಂಡಾರ ಎಂಚಿತ್ನ ಕಂಪ್ಲೇಂಟ್ ಇತ್ತು ಪಲ್ಲೆ ಮಸ್ತ್ ಕಂಪ್ಲೇಂಟ್ ಇತ್ತುಂಡು ಅವೇ ಇತ್ತು ಉಪ್ಪುಂಡದೆ ನಾರ್ಮಲ್ ಒಂಜಿ ನೆನಪಿಪ್ಪುನ ಎಂಕ್ಲೆಗೋಸ್ಕರ ಅವರ ಪ್ರಿನ್ಸಿಪಲ್ ಡನೆ ಗಲಾಟೆ ಆದಿತ್ತು ಸೊ ಮಮ್ಮಿ ಬರೋಡ ಅಂಡು ಕಾಲೇಜಿಗೆ ಕಾಲೇಜ್ ಬತ್ತದು ಇಂಕ್ ಎಕ್ಸಾಮ್ ಕುಲ್ಲರ ಬುಡ್ಚೇರು ಸೊ ಮಮ್ಮಿ ಬರ್ತದೆ ಅಪಾಲಜೈಸ್ಗೆ ನೋಡೋಡು ಶಿ ಸಾರಿ ವಿತ್ ದ ಪ್ರಿನ್ಸಿಪಲ್ ಅಲ್ಲಿ ಅಂಚ ಪೂರ ಇಶ್ಯೂ ಇತ್ತು ದಾದ ಮ್ಯಾಟ್ರ್ ಅಂತ ಬನ್ನಲ್ಯಾ ಇಜ್ಜಿ ಮ್ಯಾಟ್ರ್ ದಾಲೆ ಜಾಬ್ ಉಪ್ಪುನದೆ ಕಾಲೇಜ್ ಡೇಸ್ ಪೂರ ಉಪ್ಪುನದೆ ದಾದಂಡಲ್ಲ ಸ್ಟ್ರೈಕ್ ಅವಡು ಉಂದವಡು ಎಲೋಶಸ್ ಅವು ಪೂರ ಒಂಚೂರು ನಮ್ಮ ಇತ್ತೇನು ಇಂಚನೆ ಫ್ರೆಂಡ್ಸ್ ಪೂರ ಸರ್ಕಲ್ ಮಲ್ಲ ಇತ್ತೇರಿ ಅಂಚ ಒಂದಿತ್ತು ನಾರ್ಮಲ್ ಅದು ನಾರ್ಮಲ್ ದಾಲ ಮಲ್ಲ ದಾಲೆ ಓಕೆ ಇತ್ತೆ ಗಿರ್ಗಿಟ್ ಸಿನಿಮಾಗ ಎಂಟ್ರಿ ಆಯ್ರು ಗಿರ್ಗಿಟ್ ಒಂಜಿ ಎಡ್ಡೆ ಸಕ್ಸಸ್ ತಿಕ್ಕಂಡು ಈ ಒಂಜಿ ಟೀಮ್ ಎಂಚತ್ತಂಡಿ ರೇಕ್ ಗಿರ್ಗಿಟ್ದ ತುಲೆ ಇತ್ತೆ ಯಾನೊಂಜಿ ನಿಕ್ಲೆ ಕುಲ್ಲೋಡಂಡ ನಿಕ್ಕ ಕಾರಣನೇ ಗಿರ್ಗಿಟ್ ಟೀಮ್ ಸೊ ಇತ್ತೆ ಎಂಕೊಂಜಿ ಈತೊಂಜಿ ಫೇಸ್ ವ್ಯಾಲ್ಯೂ ಈತೊಂಜಿ ಜನಕ್ಕೂ ಲೈಕ್ ಮಾಡ್ಪುಡಂಡ ಇಟ್ಸ್ ಐಕ್ದ ರೀಸನ್ ಗಿರ್ಗಿಟ್ ಸೊ ಐ ಕ್ಯಾನ್ ಸೇ ಗಿರ್ಗಿಟ್ ಇಲ್ಲ ಜಾಸ್ತಿ ಪನ್ನೋಡಂಡ ಇಟ್ಸ್ ರೂಪೇಶ್ ಸೊ ರೂಪೇಶ್ ಹ್ಯಾಸ್ ಗಿವನ್ ಮಿ ದಿಸ್ ಬಿಗ್ ಆಪರ್ಚುನಿಟಿ ಸೊ ಬಟ್ ಎಕ್ಸಲೆಂಟ್ ಟೀಮ್ ಸೊ ಒಂಜಿ ಎಡ್ಡೆ ಯೂನಿಟಿ ಉಂಡು ಎಡ್ಡೆ ಟೆಕ್ನಿಕಲ್ ಟೀಮ್ ಸ್ಟ್ರಾಂಗ್ ಉಂಡು ಸೊ ರಿಯಲಿ ಹ್ಯಾಪಿ ಟು ಎ ಪಾರ್ಟ್ ಆಫ್ ಗಿರ್ಗಿಟ್ ವೆರಿ ಆನೆಸ್ಟ್ಲಿ ಹೀರೋ ಲುಕ್ ಉಂಡು ಅಂಡ ಗಿರ್ಗಿಟ್ ಸಿನಿಮಾಡು ವಿಲನ್ ಲೆಕ್ಕಂತ ಒಂಜಿ ಪಾತ್ರ ತಿಕ್ಕಡು ತದನಲ್ಲ ಬೇಜಾರಿತ್ತು ನೆಟ್ಟು ಇಜ್ಜಬದ ಆಲೆಜ್ ಎಂಕ್ ಪಂಡ ವಿಲನ್ನೇ ಮನ್ಪೋಡು ಪನ್ಪಿನ ಒಂಜಿ ಎಂಕ್ ಬೋರ್ಡ್ ಇತ್ತುಂಡು ಎಂಕ್ ಒಂಜಿ ವಿಲನ್ ಕ್ಯಾರೆಕ್ಟರೇ ಮನ್ಪೋಡು ಬಂದು ಇತ್ತ ನಾನು ಫ್ಯೂಚರ್ಲ ಹೆಂಗೆ ಗೊತ್ತು ಓಲ ಎಡ್ಡೆ ಕ್ಯಾರೆಕ್ಟರ್ ಬಿನ್ ಬತ್ತಂಡ ಡೆಫಿನೆಟ್ಲಿ ಯೂನು ಪಂಡ್ರೆ ಜೊತೆ ಎಂಚಿನ ಸಿನಿಮಾಡ್ ವಾ ಕ್ಯಾರೆಕ್ಟರ್ ಎಂಚಿ ಬರ್ಪುನ ಬಟ್ ಸ್ಟಿಲ್ ಯಾನ್ ಫ್ಯೂಚರ್ಲ ಪ್ರಿಫರ್ ಮನ್ಪುನು ವಿಲ್ಲನೇ ಆ್ಯಕ್ಚುಲಿ ಐ ಲವ್ ಟು ಡೂ ನೆಗೆಟಿವ್ ಕ್ಯಾರೆಕ್ಟರ್ ಕನ್ನಡ ಸಿನಿಮಾಡ್ದು ತುಳು ಸಿನಿಮಾ ಬತ್ತಾರು ತುಳು ಸಿನಿಮಾಡ್ದು ಪೀರ ಕನ್ನಡ ಸಿನಿಮಾ ಪೋಪನಂಚಿನ ಅವಕಾಶ ಬೈದಿನ ಗೊತ್ತು ಜೀಬ ಅವಕಾಶ ಪಂಡ ಉಂಡು ಎಲ್ಲ ಪಾತಿರ ಕಥೆ ಅವನುಂಡು ಬಟ್ ಫೈನಲ್ ಆತಿಜ ಕನ್ನಡಡ್ಲ ಉಂಡು ಬಟ್ ಅಣ್ಣ ದಾದಾಪುಂಡು ಪಂಡ ಎಂಕ್ ವಾ ಚಾಲೆಂಜ್ ಇದ ರೋಲ್ಸ್ ದೆಪ್ಪುನ ಹಿಂಗೆ ಮಸ್ತ್ ಚಾಲೆಂಜ್ ದಾಯ ಪಂಡ ಎಂಕ್ ಬತ್ತದ ಸಿನಿಮಾ ಮನ್ಪೋಡು ಸೊ ಯುನೋ ಎಂಕ್ ಪಂಡ ಎಂಕ್ಲಾಗ ಒಂಜಿ ಇಯರ್ಡ್ ಎಂಕ್ಲ ಒಂಜಿ 32 days ಹಾಲಿಡೇ ತಿಕ್ಕೊಂಡು ಸೊ 32 ದಿನ ಯಾನ್ ಬರ್ತದೆ ತುಳುಕು ಓಕೆ ಯುನೋ ಒಂಜಿ ತುಳುದ ಶ್ರೇಷ್ಠ ಹಚ್ಚಿಡಕ್ಕಲು ಒಂಜಿ 35 days ಒಳ್ಳೆ ಶೂಟಿಂಗ್ ಮುಗಿಪೋಯ್ರು ನಾರ್ಮಲಿ ಸೊ ಒಂಜಿ ಕ್ಯಾರೆಕ್ಟರ್ಗೆ ಯುನೋ 25 to 30 days ದೈಪೋಯ್ರು ತುಳು ಐ ಡೋಂಟ್ ಥಿಂಕ್ ಸೊ ಹಿಂಗೆ ಪ್ರಾಬ್ಲಮ್ ಅವ ಬಂದು ಮನ್ಪೇರೆ ಬಟ್ ಕನ್ನಡ ಈಸ್ ಆಲ್ವೇಸ್ ಅ ಚಾಲೆಂಜ್ ಯುನೋ ಅಕಲ ಶೆಡ್ಯೂಲ್ ಏಪಪ್ಪುಂಡು ಪೂರ ಗೊತ್ತಾಗ್ತದೆ ಅದೇ ಸೊ ತಿಕ್ಕನ ತೂಕ ಒಂಜಿ ವೇಳೆ ಪೂರ ಸರಿ ಆಂಡ ಡೆಫಿನೆಟ್ಲಿ ಮನ್ಪೇನು ಹೆಸರು ರೋಷನ್ ಇತ್ತೆ ಫಿಲ್ಮ್ ಫೀಲ್ಡ್ ಬೊಕ್ಕ ಬೇರೆ ಹಿಂಡಿ ಬತ್ತ ಅವಲೊಂಜಿ ವರ್ಕ್ ಮಾಡ್ತುಲ್ಲರ ಈ ಒಂಜಿ ರಡ್ಡೆ ನಿಂಚ ಬ್ಯಾಲೆನ್ಸ್ ಮನ್ಪೋರೇರು ಚಾಲೆಂಜ್ ಏಪಲ್ಲ ದಾಪಂಡ ಇಂಕ್ ರಜೆ ತಿಕ್ಕ್ಯಾರಲ್ಲ ಒಂಚೂರು ಮಸ್ತ್ ಭಂಗ ಆಂಡ ಎನ್ನ ಕಂಪಿಂದಕ್ಲೆಗಿತ ಪೂರಕ್ಲೆ ಗೊತ್ತು ನಾನು ಸಿನಿಮಾಡು ಮಂತೊಂದುಲ್ಲೆ ಬಂದು ವರ್ಕ್ ಮಂತೊಂದುಲ್ಲೆ ಬಂದು ಆ್ಯಂಡ್ ಮ್ಯಾನೇಜ್ಮೆಂಟ್ ಒಂಚೂರು ಸಪೋರ್ಟಿವ್ ಇಲ್ಲೇರು ಸೊ ಚಾಲೆಂಜ್ ಅವೇ ಚಾಲೆಂಜ್ ಉಂಡು ಇಟ್ಸ್ ನಾಟ್ ಈಸಿ ಆ್ಯಂಡ್ ಮನ್ಪೊಲಿ ಮನ್ಪೇರ ಆಪುಜಿ ಬಂದಲ್ಲೇಜಿ ಮನ್ಪೊಲಿ అయితే ಗಿರ್ಗಿಡ್ದ 150 ಈ ಒಂಜಿ ನೆತ್ತ ಲೆಕ್ಕಡ್ ಒಂಚೂರು ಐತ ಬಗ್ಗೆ ಪಾತಿರ್ಗ ಈ ಒಂಜಿ ಟೀಮ್ ದೊಟ್ಟಿಗೆ ರೂಪೇಶ್ ಎಂಚ ಇರಗ್ ಆ ಒಂಜಿ ಸಿನಿಮಾಗ ಸೆಟ್ ಆಯ್ರ ಎಂಚ ಹೆಲ್ಪ್ ಮಲ್ತೇರ್ ಕಿರಿಕಿರಿ ಮಲ್ತೇರ್ಗೆ ಅಂದ ಕಿರಿಕಿರಿತೋ ಈ ವಾಸ್ ವೆರಿ ಮಚ್ ಅವು ಪಂಡದೆ ಆರು ಕಂಪ್ಲೀಟ್ಲಿ ಆ ಕ್ಯಾರೆಕ್ಟರ್ ಪಂಡ ಸಾರಿ ಕಂಪ್ಲೀಟ್ಲಿ ಆ ಪ್ರಾಜೆಕ್ಟ್ದೊಳು ಇಡ್ತೀರು ಪಂಡ ಪ್ರತಿ ಕ್ಯಾರೆಕ್ಟರ್ನ ಆರು ಉಣ್ಮಂತೊಂದಿತ್ತೀರು ಪ್ರತಿ ಕ್ಯಾರೆಕ್ಟರ್ ಪಿರಿಯೋಡ್ ಪೋದು ಪನ್ನದಿತ್ತೀರು ಇಂಚ ಪಂಡ ಈ ಅರ್ನಲ ಫಸ್ಟ್ ಆ್ಯಸ್ ಅ ಡೈರೆಕ್ಟರ್ ಅದೇ ಬಟ್ ಈ ಹಸ್ ಡನ್ ಎಕ್ಸಲೆಂಟ್ ಜಾಬ್ ಬಟ್ ಅರ್ನ ನೆಟ್ಟಿ ಇತ್ತಿನೆಟಿ ಐ ಕ್ಯಾನ್ ಸೇ ಈಸ್ ಅ ಬ್ಯಾಕ್ ಬೋನ್ ಆಫ್ ಗಿರ್ಗಿಟ್ ಸೊ ಆ ರೀತಿನೆಟಿ ಯುನೋ ಈವನ್ ಪ್ರಮೋಷನ್ ಯುನೋ ಹೌ ಹಿ ಹಸ್ ಡನ್ ದ ಪ್ರಮೋಷನ್ ಆ್ಯಂಡ್ ಆಲ್ ಎಕ್ಸಲೆಂಟ್ ಸೊ ಡೆಫಿನೆಟ್ಲಿ ಎನ್ನಲ್ಲ ಎನ್ನೊಂಜಿ ಕ್ಯಾರೆಕ್ಟರ್ಲ ಈತೊಂಜಿ ಹೈಲೈಟ್ ಅವಡ್ ಅಂಡ ಐಕ್ಲ ರೀಸನ್ ರೂಪೇಶ್ ಮಂದೆ ಪನೋಲಿ ರೀಸೆಂಟ್ ಆದ ರಡ್ಡೆಕ್ರೆ ಸಿನಿಮಾಡು ಗೆಸ್ಟ್ ರೋಲ್ ಆದ್ ಬರ್ತಾರೆ ಒಂಜಿ ಐಟ್ಲ ಒಂಚೂರು ರಡ್ಡೆಕ್ರೆ ದಾದನ್ ಮನೆ ರಡ್ಡೆಕ್ರೆ ವಾಸ್ ಶಾರ್ಟ್ ಬಿಫೋರ್ ಗಿರ್ಗಿಟ್ ಅವು ಗಿರ್ಗಿಟ್ ದುಂಬ ಆತಿನ ಶೂಟ್ ಅವು ಸೊ ಐಟಿಆರ್ನ ಇಂಚ ಬತ್ತದ ಒಂಜಿ ಪೋಪಿನ ಸೀನ್ ಅವು ಯುನೋ ನಿರೀಕ್ಷನ ಬಾಯ್ ಫ್ರೆಂಡ್ನ ರೋಲ್ ಒಂಜಿ ಎಲ್ಲಿ ಒಂಜಿ ಕ್ಯಾಮರಾ ರೋಲ್ ಅಂತ ಅದೆಲ್ಲ ಮಲ್ಲ ರೋಲ್ದಲ್ಲ ಇಜ್ಜಿ ಜಸ್ಟ್ ಒಂಜಿ ಬಟ್ ಇಟ್ಸ್ ಎ ಪಾರ್ಟ್ ಆಫ್ ಮೂವಿ ಅದೇ ತುಳು ಮೂವಿದ ಒಂಜಿ ಎಲ್ಲಿಯ ಪಾರ್ಟ್ ಅಂಡಲ್ಲ ಖುಷಿ ದಾಯ್ ತುಳುತ ಮಿತ್ತ ಆತ ಅಭಿಮಾನ ತುಳುತ ಮಿತ್ ನಿಜವ್ರ ಪಂಡ ಮಸ್ತ್ ಅಭಿಮಾನ ಉಂಡು ಪಂಡ ಎಂಕ್ ಅವು ಐತದ ಜಾಸ್ತಿ ನಮ್ಮ ತುಳುನಾಡು ಬುರ್ದು ಪಿದೈಡ್ ಬೇಲೆ ಮನ್ಪುನಕ್ಲೆ ಗೊತ್ತುಂಡು ಅಂಡ್ ಪಂಡ ಒಂಜಿ ಫಸ್ಟ್ ಡೇ ಬತ್ತೆ ಲ್ಯಾಂಡ್ ಆನಾಗ ಒಂಜಿ ಅವು ಬರ್ಪಿನ ಫೀಲ್ ಪಂಡ ಮಿಸ್ ಮನ್ಪನಮ್ಮ ತುಳು ಇಂಡಸ್ಟ್ರಿ ಮಿಸ್ ಮನ್ಪ ತುಳು ನಾಡು ಮಿಸ್ ಮಂತೊಂದುಲ್ಲ ಐತೆ ಪ್ರತಿ ಜನ ತುಳುವೇರು ಮಿಸ್ ಮನ್ಪ ಆಂಡ ಬ್ಯಾರಿಂಡ್ಲ ಹೈಯೆಸ್ಟ್ ತುಳುವೇರು ವರ ನಮ್ಮ ಬ್ಯಾರಿಂಡ್ ಪಂಡ ಗೌರ್ಮೆಂಟ್ಲ ಮಸ್ತ್ ಸಪೋರ್ಟಿವ್ ಉಂಡು ನಮ್ಮ ಪೂರ ಈ ಸೋಷಲ್ ಆ್ಯಕ್ಟಿವಿಟೀಸ್ ಪೂರ ಮಸ್ತ್ ಸಪೋರ್ಟಿವ್ ಇಲ್ಲೇರು ಅಂಚಂದ ಮಸ್ತ್ ಕಾರ್ಯಕ್ರಮ ಇರೆಗ್ ಅಲ್ಪ ಆವಂದೆ ಉಪ್ಪುಂಡು
ಯಕ್ಷಗಾನ ಹಾಡು ಡ್ರಾಮಾ ಹಾಡು ಕೆಲವು ಮಸ್ತ್ ಜನ ಆರ್ಟಿಸ್ಟ್ನಕ್ಕೂ ಬರ್ಪೇರು ಅಲ್ಪ ಇತ್ತೆ ಅಲ್ಪ ತುಳು ಸಿನಿಮಾಗಳ ಅವಕಾಶ ಕೊರೊಂದಿಲ್ಲ ಥಿಯೇಟರ್ಸ್ ಕೂಡ ಸೊ ಓಕೆ ಓಕೆ ಗಿರ್ಗಿಡ್ ಸಿನಿಮಾದ ಫೈನಲ್ ಫೈಟ್ ಇರೆಗ್ಲು ಒಂಚೂರು ಪೆಟ್ಟಾದಿತ್ತು ನನಗೆ ಅಂದಾರು ಒಂಜಿ ರೂಪೇಶ್ ಒಂಜಿ ಯಾಕೆ ಐಡ್ ತುಂಬ ಒಂಜಿ ಸೀನ್ ಆತನೆ ನನ್ನ ಇಂಟ್ರೊಡಕ್ಷನ್ ಸೀನ್ ಇಡು ಆ್ಯಕ್ಚುಲಿ ಇದಾದ ಅನ್ಪಂಡ ಅವು ಒಂಜಿ ಒರಿಯಾಗ ಹಾಕೋಣ ಸೀನ್ ಇತ್ತನ ಅದೇ ಸೊ ಅವು ಹಾಕೋಣ ಸೀನ್ ಕರೆಕ್ಟ್ ಸಿಂಕ್ ಆಗೊಂದಿತ್ತಿಜಿ ಕ್ಲೋಸ್ ಬರೋಂದಿತ್ತಿಜಿ ಲೈಕ್ ಕಟ್ ಒಂಜಿ 10-15 ಟೇಕ್ಸ್ ಆಂಡು ಬೊಕ್ಕ ಒಂಜಿ ಹಾಕೋಣ ಪೆಟ್ಟಿಡು ಅವ್ರಿಗೆ ನಿಜ ತಾಕದು ಇಡೀ ನೆತ್ತೇರಿತ್ತು ನಾವು ಮೋನೇಟ್ ಸೊ ಐ ವಾಸ್ ಹಿಂಗೆ ಮಸ್ತ್ ಬೇಜಾರಂಡು ಬಟ್ ಅವು ಸೀನ್ ಇಡು ಬೊಕ್ಕ ಕರೆಕ್ಟ್ ನಾವು ಒಂದೇನು ಪೆಟ್ಟು ಬರ್ತಂದ್ರೆ ಮೋನೆ ನಿಜ ಬಾತದಿಲ್ಲ ಇತ್ತಂಡು ಅವು ಪೆಟ್ಟಿಡು ಓಕೆ ಎನ್ನ ಫೈನಲ್ ಸೀಕ್ವಲ್ ಅಂದು ಎಂಕಲ ಫೈನಲ್ ಕ್ಲೈಮ್ಯಾಕ್ಸ್ ಇಡು ಮೇರೆ ರೂಪೇಶ್ ಒಂಜಿ ಹಾಕೋಣ ಪೆಟ್ಟು ಇಡೀ ಒಂಜಿ ಬೂರ್ದಿತ್ತನು ಹೊರ ತರ ತಿರುಗುದನು ಮಾತ್ರ ಬಟ್ ಅವು ಟೇಕ್ ನಿಂಗೆ ಹಾಳು ಮನ್ಪೇರ ಮುಂದೆ ಉಂದಾಯಿಜಿ ಸೊ ಜಸ್ಟ್ ಆಕ್ಟಿಂಗ್ ದುಲೈ ಮುರ್ಕಿಯರ್ ಗಿರ್ಗಿಟ್ ರಿಲೀಸ್ ಆಯಕ ಏತೋ ಜನ ಪೊಣ್ಣುಲು ಸ್ಟೇಟಸ್ ಪಡೆದಿತ್ತರು ಎಂಕ್ಲ ನ್ಯೂ ಕ್ರಶ್ ಪಡದು ಇರಗದಲ್ಲ ಅಂಚೆ ವಿನ ಆಫರ್ ಬತ್ತಿತ್ತನ ಇಂಕ್ ಗೊತ್ತಿತ್ತು ನೀರು ಕೇನೋರು ಅಂದಿತ್ತು ಇದು ಅಂಚದಲ್ಲ ಇಜ್ಜಿ ಅವು ಪ್ರತಿ ಇಂಡಸ್ಟ್ರಿಡ್ ಒಂಜಿ ಇಂಚ ಹೊಸ ಮೂವಿ ಬಂದಾಗ ಏನಾರು ಒಂಜಿ ಫ್ಯಾನ್ ಆಪಿರದೆ ಸೊ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಪಾಸಿಟಿವ್ ರೆಸ್ಪಾನ್ಸ್ ಬೈದಂಡು ಬಟ್ ಇಟ್ಸ್ ಓಕೆ ಅವು ಒಂಜಿ ಪಾರ್ಟ್ ಐಟ್ದಲ್ಲ ಆತ ಅಂದ್ ಬಟ್ ಹ್ಯಾಪಿ ಐ ವಾಸ್ ರಿಯಲಿ ಹ್ಯಾಪಿ ಏರ್ಲ ಮೆಸೆಂಜರ್ ಡಾಕ್ಟರ್ ಐದು ದಿಕ್ಕನ ನಂಬರ್ ಕೇನ ಪುರದಾಲಿಜಿ ಇದು ಅಂಚದಲ್ಲ ಇತ್ತಿಜಿ ಆ್ಯಂಡ್ ಪಾತೇನು ಪೂರ ಮೆಸೇಜ್ ಪೂರ ಮಂತೊಂದು ಇತ್ತೇರಿ ಆ್ಯಂಡ್ ಇಟ್ಸ್ ಓಕೆ ಯಾಕಲು ಜಸ್ಟ್ ಆ್ಯಸ್ ಅ ಫ್ಯಾನ್ ಆಸ್ ಮೆಸೇಜ್ ಮಂತೊಂದು ಇತ್ತೇರಿ ಆತ ಮಕ್ಕದಲ್ಲ ಅಂಡ ಏತೋ ಜನ ಪೊಣ್ಣುಲೆ ಗೊತ್ತಿಜಿ ಇರಗ ಮ್ಯಾರೇಜ್ ಆತನ ಪಂಡದು ഞാൻ പന്ത ಇಂಟರ್ವ್ಯೂ ಲಾಸ್ಟ್ ಟೈಮ್ ಮಾತ್ರ ಮ್ಯಾರೇಜ್ ಆತನೆಲ್ಲ ಗೊತ್ತಿಜ್ಜಿ ಒಂಜಿ ಬಾಲೆಂಡನ್ಲ ಗೊತ್ತಿಜ್ಜಿ ಪಲ್ಲ ಇರ್ರ ಫ್ಯಾಮಿಲಿದ ಬಗ್ಗೆ ನನ್ನ ವೈಫ್ ಅಲ್ಲ ಪುದರ್ ನೇಯ ಬಂದು ಅಲ್ಲಿ ಬಾಂಬೆಡ್ ಶೀ ಈಸ್ ಫ್ರಮ್ ಮುಂಬೈ ಆ್ಯಕ್ಚುಲಿ ಬಟ್ ಇತ್ತ ಬ್ಯಾರಿಂಡುಲ್ಲ ನಮ್ಮ ಒಟ್ಟಿಗೆ ಸೆಟ್ಲ್ ಆತ ಅಲ್ಲೇನಲ್ಲ ಇತ್ತ ಬ್ಯಾರಿಂಡ್ಲ ತೊಂಬಾಗಿದೆ ನಾನು ಸೊ ಬೊಕ್ಕ ಬಾಲೆ ಅಲ್ಲಿ ಪುದರ್ ಯಾನ ಬಂದು ಶೀ ಈಸ್ 3.5 years old ಅಂಚ ಇದರ ನಮ್ಮ ಪೂರ ಒಟ್ಟಿಗಲ್ಲ ಎಂಕ್ಲೊಟ್ಟಿಗೆ ಬ್ಯಾರಿಂಡುಲ್ಲ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜಾ ಲವ್ ಕಮ್ ಅರೇಂಜ್ ಆಯ್ತು ನಂಚ ವೆರಿ ಆನೆಸ್ಟ್ ಆನೆಸ್ಟ್ಲಿ ಪಲ್ಲ ಮದ್ಮೆ ಆಕದ ಅದಾರುಂಡತೆ ಓಕೆ ಲವ್ ಸ್ಟೋರಿ ಪಲ್ಲ ನಿಕಲ್ಲ ಅಯ್ಯೋ ಲವ್ ಸ್ಟೋರಿ ಪೂರ ಇಜ್ಜವ ಲವ್ ಸ್ಟೋರಿ ಅವು ಪೂರ ಪಂಡ್ರೆ ಪಂಡ ನಾನು ಉದ್ದೊಂಡ ನಾರ್ಮಲ್ ಜಿಂಚನೆ ವಿ ಮೆಟ್ ಇನ್ ನೆಟ್ ಅಪ್ಪನಾಗ ಆರ್ಕುಟ್ ಇತ್ತು ಆರ್ಕುಟ್ ಫೇಸ್ಬುಕ್ ತುಂಬ ಆರ್ಕುಟ್ ಇತ್ತು ಹೇಳ್ತಾನದೆ ಆರ್ಕುಟ್ ಟೈಮ್ ಅಂಡ್ ಮೆಟರ್ ಆ್ಯಂಡ್ ಆಲ್ ಬೊಕ್ಕ ಯುನೋ ಅವೇ ನಾರ್ಮಲ್ ಆಪ್ನದೆ ಸೊ ಚಾಟ್ ಪೂರ ಅದು ದೆನ್ ಪ್ಯಾರೆಂಟ್ಸ್ ಗಾಟ್ ಇನ್ವಾಲ್ಡ್ ಆ್ಯಂಡ್ ಅದು ಬೊಕ್ಕ ಮ್ಯಾರೇಜ್ ಮ್ಯಾರೇಜ್ 9 years ಆಣಿತ್ತು ಓಕೆ ನೆಡ್ದಾಲ ಸ್ಟ್ರಗಲ್ ಇಜ್ಜಾಂಡು ಮ್ಯಾರೇಜ್ ಇರ್ದು ಬಂಡ ಲವ್ ಮಲ್ತಾಯಕ ಮ್ಯಾರೇಜ್ ಆಪ್ನೇಟ ಇಜ್ಜಿ ಬಿಕಾಸ್ ಯಾನ್ ಆಲ್ರೆಡಿ ಸೆಟ್ಲ್ ಆದಿತ್ತೆ ಅಲ್ಪ ಬ್ಯಾರಿಂಡ ಬೊಕ್ಕ ಇಟ್ಸ್ ಓಕೆ ಅಲ್ನಲ್ಲ ಎಜುಕೇಷನ್ ಪೂರ ಅದು ಯುನೋ ಅಲ್ಲೆಲ್ಲ ಪೂರ ತೊಗೊಂಡಿತ್ತೇರು ಸೊ ದೇ ವರ್ ರೆಡಿ ಆ್ಯಂಡ್ ಎನ್ನಲ್ಲ ಸಿಸ್ಟರ್ನ ಮ್ಯಾರೇಜ್ ಆಗಿ ಕೂಡ ಇಮಿಡಿಯೇಟ್ಲಿ ಎನ್ನಲ್ಲ ಮುಲ್ಪ ಫಿಕ್ಸ್ ಮಾಡ್ತೇವೆ ಒಂಜಿ ಚಾನ್ಸ್ ಆಂಡ್ ಅದೇ ಎಸ್ ಇತ್ತೆ ಸುನಿ ಕುಡ್ಲ ಎಕ್ಸ್ಪ್ರೆಸ್ಡ್ ಐಟ್ ರಬ್ಬರಪ್ಪಾದಿ ಆನ್ಸರ್ ಕೊರಡು ಓಕೆನಾ ಫಸ್ಟ್ ಕ್ವಶನ್ ಇರಗ ಲವ್ ಮ್ಯಾರೇಜ್ ಅಂತ ಗೊತ್ತಾನ ಎಂಗ್ಲಿಗೆ ಅಂಡ ಈರ್ನ ಫಸ್ಟ್ ಕ್ರಶ್ ಏರಾದಿತ್ತೇರು ಒಂದು ಬಾರಿ ಡಿಫಿಕಲ್ಟ್ ಕ್ವಶನ್ ಇರ್ಕೇನೊಂದಿಲ್ಲ ಫಸ್ಟ್ ಕ್ರಶ್ ಪಂಡ ಎಂಕ್ ಒಂದು ಆಕ್ಟ್ರೆಸ್ ನಮಿತ ಕ್ರಶ್ ಇತ್ತನ ಆ್ಯಕ್ಚುಲಿ ಎರಡಂದು ಪನ್ಪಿನಿ ಒಂಜಿ ಅವತ್ತು ಶೀತಲ್ ಮಲ್ಲರ್ಪ ಅಂದಿರ್ತೇಳು ಶಿ ವಾಸ್ ಆ್ಯಕ್ಚುಲಿ ಅ ಮಾಡೆಲ್ ಸೊ ಇಂಕ ಆರು ಮಸ್ತ್ ಲೈಕ್ ಆದಿತ್ತೇಳು ಸೊ ಕ್ರಶ್ ಮಂದೆ ಪನೋಲಿ ಓಕೆ ಓಕೆ ಇದು ಇರ ವೈಫ್ ಆರ್ತಿಕ್ಕೆರ ದುಂಬು ಬೇತೆ ಮಿನಿ ಲವ್ ಇತ್ತನ ದೇವರ ಒಂದು ಬಾರಿ ಬಂದು ಬಂದದಕ್ಕೆ ಏನೊಂದಿಲ್ಲ ರೀ ಲವ್ ಇತ್ತನ್ ದಯ ಬ್ರೇಕಪ್ ಅಣ್ಣ ಅಯ್ಯೋ ದೇವರೇ ಒಂದು ಬ್ರೇಕಪ್ ಅಂಚದಲ್ಲ ಸೀರಿಯಸ್ ಇದು ಜಸ್ಟ್ ಒಂಜಿ ಫ್ರೆಂಡ್ಸ್ ಆದ ಒಂಜಿ ರಿಲೇಶನ್ಶಿಪ್ ಉಪ್ಪುಂಡದೆ ಅಂಚನೆ ನಾರ್ಮಲ್ ಅಂಚದಲ್ಲ ಅರೇನೆ ಮ್ಯಾರೇಜ್ ಆತೋಲೇತ ಏರೇನು ಅರೇನು ಆಯ್ಜದೆ ದಾದಾನ್ ಪರ ಪುಂಡಿತ ಅವೇ ರೀಸನ್ ಕೇನ ದಯ ಆಯ್ಜಿ ದಾದಾನ್ ಪರ ಪುಂಡು ಅಂಚದಲ್ಲ ಸೀರಿಯಸ್ ದಲ್ಲ ಇಟ್ಟಿಜ ಒಬ್ಬರ ಜಸ್ಟ್ ನಾರ್ಮಲಿ ಏನಂತದೆ ಓಕೆ ಫ್ಯಾಮಿಲಿ ಮ್ಯಾಟರ್ಗೆ ಬರ್ಕ ಫ್ಯಾಮಿಲಿದೊಟ್ಟಿಗೆ ಎಂಚ ಇಪ್ಪರೆ ಇಷ್ಟ ಮಲ್ಪರು ಪೇರೆಂಟ್ಸ್ ಬೊಕ್ಕ ಬಾಲೆ ಬೊಕ್ಕ ವೈಫ್ ರೊಟ್ಟಿಗೆ ಎಂಚ ಇಪ್ಪಡು ಈರೊಂಜಿ ಪರ್ಸನಾಲಿಟಿ ಅದು ಎಂಕುಲ್ ಮಸ್ತ್ ಫ್ರೆಂಡ್ಲಿ ಇಲ್ಲ ನನ್ನ ವೈಫ್ ಶಿ ಈಸ್ ವೆರಿ ಸಪೋರ್ಟಿವ್ ಹಿಂಗೆ ಎಂಚಿನ ಬಂದ ಮಸ್ತ್ ಸಪೋರ್ಟ್ ಮಾಡ್ಕೊಳ್ಳ ಅಲ್ಲಿ ಆ್ಯಂಡ್ ಐಮ್ ಹ್ಯಾಪಿ ಆ್ಯಂಡ್ ಏನ ಈ ಮೂವಿ ಇಂಡಸ್ಟ್ರಿಗಿಲ್ಲ ಎಂಕಿ ಒಂಜಿ ಆ್ಯಕ್ಟರ್ ಆಡಂಡಲ್ಲ ವಿತ್ ಯಾನೊಂಜಿ ಮುಲ್ಪ ಕುಲ್ಲು ನಿಕ್ಲಡ ಪಾತೆರ್ಡು ಆಡಂಡ ಒಂಜಿ ಆ್ಯಕ್ಟ್ ಮಾಡ್ಪಡಂಡಲ್ಲ ಅಲ್ಲ ಸಪೋರ್ಟ್ ಇಜ್ಜಂದು ಹೆಂಗೆ ಆಪುಜಿ ಸೊ ಶೀ ಈಸ್ ಅ ಮೇನ್ ಥಿಂಗ್ ಫಾರ್ ಮೀ ಟು ಬಿ ವೆರಿ ಸಪೋರ್ಟಿವ್ ಸೊ ಅಲ್ಲಿ ಇತ್ತಿನೇಟೆ ನಾನು ಈ ಸಿನಿಮಾಗೆ ಬರಲ್ಲ ರೀಸನ್ ಬಂದ್ಪನಲ್ಲಿ ಓಕೆ ಬಾಲೆ ಏರ್ನ ಬಾಲೆ ಯಾನಂದು ಪಂಡರ್ ಪುದರ್ ಈರ್ಡ ದಾದ ವಿಷಯ ಕೋಪ ಬರ್ಪಣ್ ಜಾಸ್ತಿ ಅದು ಏರಿ ಬಾಲೆಗೆ
ಎನ್ನ ಬಾಲಿಗೆ ಓಪನೆ ಬರ್ಪೂಜಿ ಆ್ಯಕ್ಚುಲಿ ಆ ವಿಷಯ ಎಲ್ಲ ಬರ್ಪೂಜಿ ಆ್ಯಂಡ್ ಅಲ್ಲಿಗೆ ಟಿಕ್ಟಾಕ್ ಮನ್ಪರೆ ಭಾರಿ ಇಷ್ಟ ಎನ್ನ ಬಾಲಿಗೆ ಸೊ ಎನ್ನೊಟ್ಟಿಗೆ ಏಪಲ ಟಿಕ್ಟಾಕ್ ಅಲ್ಲಿಗೆ ಒಂದು ಏಪಲ ಒಂದು ಪಪ್ಪ ಟಿಕ್ಟಾಕ್ ಮನ್ಪುಗ ಅಂತ ಸೊ ಯಾನ್ಲ ಟಿಕ್ಟಾಕ್ ಮಂತದ್ದು ಅಲ್ಲಿಗೆಲ್ಲ ಮಸ್ತ್ ಫ್ಯಾನ್ಸ್ ಆಗ್ತಾರೆ ಎನ್ನ ಬಾಲಿಗೆ ಸೊ ಅಲ್ಲಿಗೆಲ್ಲ ಭಾರಿ ಇಷ್ಟ ಗೊತ್ತುಜಿ ಎಂಚಿನ ನಾನು ಮತ್ತು ಶೀ ಈಸ್ ಜಸ್ಟ್ 3.5 years old ನಾವು ಈ ವರ್ಷ ಅಲ್ಲೇನು ಸ್ಕೂಲ್ ಪಾಡೋದಿಲ್ಲ ನಾವು ಬಕ್ಕ ಅಪಾರ್ಟ್ ಫ್ರಮ್ ದ್ಯಾಟ್ ಇಂಡಸ್ಟ್ರಿಗೆ ಬರ್ಕೊಂಡಲ್ಲ ಬಿಡ್ಪಾರು ಇಂಡಸ್ಟ್ರಿಗೆ ಅಕ್ಲ ಚಾಯ್ಸ್ ಅವು ಯಾನ ಇಟ್ಟು ದಾಲೇಜ್ ಯುನೋ ಸೊ ಇತ್ತೆ ಇರೆ ಪಂಡ್ರೆ ಜೋಕುಲಿ ಇಂಜಿನಿಯರ್ ಡಾಕ್ಟರ್ ಅವಡೆ ಬಂದು ಈ ಪೂರೆಟ್ಲ ಮಸ್ತ್ ಕೆರಿಯರ್ ದೇ ಕ್ಯಾನ್ ಮೇಕ್ ಕೆರಿಯರ್ ಇನ್ ಎನಿ ಫೀಲ್ಡ್ ಸೊ ಗೊತ್ತು ಬಟ್ ಐ ಆಮ್ ಓಕೆ ವಿತ್ ಎನಿಥಿಂಗ್ ಓಕೆ ಇತ್ತೆ ಇರಗೆ ಆ್ಯಕ್ಟಿಂಗ್ ಆ್ಯಂಡ್ ಬೊಕ್ಕ ಇರ್ನ ಸದ್ಯ ಪ್ರೊಫೆಷನಲ್ ವರ್ಕ್ ತದೊಂಡು ನೆಟ್ ರಡ್ಡೆಟ್ ಒಂಜನ್ ಸೆಲೆಕ್ಟ್ ಮಲ್ಪರ ಪಂಡಂಡ ಒಯ್ನ್ ಸೆಲೆಕ್ಟ್ ಮಲ್ಪರ ತುಲೆ ಎಂಕ್ ಇತ್ತೆ ಐ ಆಮ್ ಅ ಫ್ಯಾಮಿಲಿ ಮ್ಯಾನ್ ವಿತ್ ಎಂಕ್ ರೆಸ್ಪಾನ್ಸಿಬಿಲಿಟಿ ಇಟ್ಸ್ ನಾಟ್ ದ್ಯಾಟ್ ಯು ನೋ acting is always my passion away I will not leave it I'll continue manpa at the same time yana bail in la yan epagla undu manpa dapanda ena bread and butter so ena first preference will go for my job always but movie la enk definitely nanatla manpa guarantee manpa okay ಈ ವಿಷಯಕ್ಕೆ ಸಿನಿಮಾ ಫೀಲ್ಡ್ ಮಸ್ತ್ ಖುಷಿ ಕೊರ್ಪುಡು ಈ ವಿಷಯ ಸಿನಿಮಾ ಫೀಲ್ಡ್ ಹೆಂಗೆ ಮಸ್ತ್ ಖುಷಿ ಕೊರ್ಪುಡು ಆ ವಿಷಯದಾದ ಒಂಜಿ ಎಂಕ್ ಮಸ್ತ್ ಖುಷಿ ಕೊರ್ಪುನ ಅಂಚಿನ ವಿಷಯ ಸಿನಿಮಾ ಫೀಲ್ಡ್ ಎನ್ನ ಐಡೆಂಟಿಟಿ ಇತ್ತೆ ಉಪ್ಪುನ ಐಡೆಂಟಿಟಿ ಜನಕ್ಕುಲು ಒಂಜಿ ಆ್ಯಕ್ಟರ್ ಅದೇ ರೆಕಗ್ನೈಸ್ ಮನ್ಪೇರಿ ಎನ್ನ ಡ್ರೀಮ್ ಕಮ್ ಟ್ರೂ ಸೊ ಐ ಆಮ್ ರಿಯಲಿ ಹ್ಯಾಪಿ ಪಂಡ ಟ್ರೈ ಮಂತದು ಪಂಡಿಲೆಕ್ಕನೆ ಫೇಲರ್ ವಾಸ್ ನಾಟ್ ಅ ಡೆಸ್ಟಿನೇಷನ್ ಆ್ಯಕ್ಚುಲಿ ಅವನ ಮಸ್ತ್ ಬಂಗ ಬತ್ತಿತ್ತಾನು ಬಂಗ ಬತ್ತದು ಆ ಟೈಮ್ ಬಂಗ ಬತ್ತು ಹೆಂಗೆ ಎಡ್ಡೆ ನಾಂಡ ಆ ಟೈಮ್ ಬಂಗ ಬತ್ತು ಹೆಂಗೆ ತಿಕ್ಕಿಜಿ ಬಂದು ಸಿನಿಮಾ ಅಂಡ್ ಈ ಸತಿ ಹೆಂಗೆ ಒಂದು ಗಿರ್ಗಿಡ್ ತಿಕ್ಕಿನ ಒಂಜಿ ಈತ್ ಮೋಕೆ ಆ ಟೈಮ್ ತಿಕ್ಕದು ಸೊ ಐ ಆಮ್ ರಿಯಲಿ ಹ್ಯಾಪಿ ಸಿನಿಮಾ ಫೀಲ್ಡ್ ಮನಸ್ಸಿಗೆ ಬೇಜಾರಾಯಿನಂಚಿನ ಒಂಜಿ ಸಿಚುವೇಶನ್ ಬೇಜಾರಾಯಿನ ಸಿಚುವೇಶನ್ ಅವು ಸಿನಿಮಾ ಫೀಲ್ಡ್ ಪಂಡ್ರೆ ಪೋಂಡ ಐತೆ ಯಾನು ಇತ್ತೆ ಇಟ್ಸ್ ಟೂ ಅರ್ಲಿ ಫಾರ್ ಮಿ ಟು ಟೆಲ್ ಬಿಕಾಸ್ ಯಾನು ಇಂಚೋ ಒಂಜೆ ಸಿನಿಮಾ ಮಂತೀನಿ ಪಂಡ 15 years ದ ಸ್ಟ್ರಗಲ್ ಪಂಡ ಆ ಟೈಮ್ ಅಂದು ಬ್ಯಾಂಗ್ಳೂರ್ ಒಂಜಿ 4-5 months ಇತ್ತಾನು ಆ ಟೈಮ್ ಮಂಗ ಬತ್ತದ ಪೂರ ಕಡೆ ಪಂಡ ನನ್ನ ಫ್ರೆಂಡ್ಸ್ನಾಗ ಬರಲ್ಲ ಎತ್ತೊಂದು ಪೋಂದಿತ್ತೇರು ಬಟ್ ದಾಲ ಆಯ್ ಜನ ಒಂಜಿ ಕಡೆ ಇಟ್ಟು ಒಂಜಿ ಸಿನಿಮಾ ಟೀಮ್ ಅಕುಲು ಕೇನಿಯರ್ ಒಂಜಿ ಕ್ಯಾರೆಕ್ಟರ್ ಬೋರ್ಡ್ ಅಂಡ್ ಈತ್ ಲಕ್ಷ ಕೊರ್ಲೆ ಬಂದು ಏನು ಆಡೋ ಬಂದು ಅವು ಒಂಚೂರು ಮಸ್ತ್ ಬೇಜಾರಂಡು ಅಂಡ್ ಮಸ್ತ್ ಖುಷಿ ಆಪುಂಡು ಇಂಕ ಆ ಟೈಮ್ ತಿಕ್ಕಿಜಿ ಬಂದು ದಯವಂಡ ಆ ಟೈಮ್ ತಿಕ್ಕದಂಡ ಇತ್ತೆ ತಿಕ್ಕಿನ ಮೋಕೆ ಎನ್ನ ತುಳಿಯರ್ನ ಇಂಕ ಆ ಟೈಮ್ ತಿಕ್ಕದಂದು ಸೊ ಓಲ್ ಪನ್ಪೆರದೆ ಆಪಿನ ಪೂರ ಎಡ್ಡೆಗೆ ಅಂತ ಮಸ್ತ್ ಖುಷಿ ಇತ್ತ ಒಂಜಿ ಈತ್ ತುಳು ಇಂಡಸ್ಟ್ರಿಡ್ ಗಿರ್ಗಿಟ್ದ ಟ್ರೂಟ್ ಒಂಜಿ ಈತ್ ಮಲ್ಲ ಕ್ಯಾರೆಕ್ಟರ್ ರೆಕಗ್ನೈಸ್ ಅನ್ನೋದು ಮಸ್ತ್ ಖುಷಿ ಅವನು ಸೊ ಐ ಆಮ್ ರಿಯಲಿ ಹ್ಯಾಪಿ ಇತ್ತ ಮತ್ತು ಮಸ್ತ್ ಐ ಆಮ್ ರಿಯಲಿ ಕಂಟೆಂಟ್ ಆ್ಯಂಡ್ ರಿಯಲಿ ಹ್ಯಾಪಿ ಎಂಜಾಯ್ ಓಕೆ ಜೀವನ ಮಲ್ದಿನ ಅಂಚಿತ್ನ ಭಾರಿ ಮಲ್ಲ ತಪ್ಪು ದೀನ ಇಲ್ಲದಕ್ಲೆಲ್ಲ ಗೊತ್ತಿಜ್ಜಿ ಏಡಲ ಪಂತಿಜರು ಎಂಕಳ ಪನೋಡು ನಂಗೆ ಮೂಲ ಪನೋಡಿತ್ತು ಅಯ್ಯೋ ಅಂಚದಾಲ ಇಜ್ಜಿ ದಾಲ ತಪ್ಪು ಮಂತಿಜಾನು ಪನಂದ ಅಂಜ ತಪ್ಪು ಮಂತಿಜಾನು ಅಂಚದಾಲ ಎಲ್ಲಿ ತಪ್ಪು ಮಲ್ತ ತೆಗೆದು ಬಿಡ್ದಿನಂಡ ಅವತ್ತು ಪೂರ ತಿಕ್ಕದು ಪೂರ ಎಲ್ಲೆಲ್ಲೆಡೆ ಕಾಲೇಜ್ ಡೇಸ್ ಪೂರ ಅಂಚ ಪೂರ ಎಲ್ಲೆಲ್ಲೆ ತಪ್ಪು ಪೂರ ಮಂದನಮ್ಮ ಅಂಚ ಪ್ರಿನ್ಸಿಪಲ್ ಪದ್ದೇರು ಇಲ್ಲದಕುಲ್ ಪದ್ದೇರು ಪೂರ ನಾರ್ಮಲ್ ಅಂಚದು ಮಲ್ಲ ತಪ್ಪು ಮಂತದು ಪನಂದ ಅಂಚಿಂದ ಅಂಚದಲ್ಲ ರೋಷನ್ ಇರಿಂದ ಏಪಾಂಡಲ್ಲ ಏರಾಂಡಲ್ಲ ಫೂಲ್ ಮಲ್ದಿನ ಉಂಡ ಏಪ್ರಿಲ್ ಫೂಲ್ ದನಿ ಮಂದಿರ ಅಂತ ಫೂಲ್ ಆತೆ ಬೊಕೆಲ್ಲ ಮಂತಿಜರು ಫೂಲ್ ಅಂಚದಲ್ಲ ಫೂಲ್ ಮಂತಿಜರು ಓಕೆ ನಾರ್ಮಲ್ ಪಂಡ ಫೂಲ್ ಪಂಡ ಎಂಚ ಪಂಡರಿ ವಾ ವಿಷಯ ಪಂಡ ವಾ ಒಂಜಿ ವಿಷಯದ ಆಸೆ ತೋಷ್ಪಾದ ಮಂಗೆ ಮಲ್ದಿನ ಆಸೆ ತುಪ್ಪದ ಮಂಗೆ ಮಂದಿನ ಅಂಚದಲ್ಲ ಅಂಚವಲ್ಲ ಇಂಚ ಒಂದುವೇ ಅದುಪ್ಪು ಸಿನಿಮಾಡೆ ಅದುಪ್ಪು ಕೆಲವು ಜನ ಪಂತಿರ ಹಿರೇಗೊಂಜಿ ರೋಲ್ ಕೊರ್ಪನಮ ಅಂಚ ಇಂಚ ಪೂರ ಬಂದು ದುಂಬು ಪೂರ ಆತಿನ ಒಪ್ಪು ಅವು ಆತೀನಿ ಬೊಕ್ಕ ಅಂಚದಲ್ಲ ಅದೆಲ್ಲ ಮಲ್ಲ ವಿಷಯದಲ್ಲ ಫೂಲ್ ಮಂತಲ್ಲ ಆತೀಶ್ ಓಕೆ ಲವ್ ಮ್ಯಾರೇಜ್ ಬೆಟರಾ ಅರೇಂಜ್ ಮ್ಯಾರೇಜ್ ಬೆಟರಾ ಲವ್ ಮ್ಯಾರೇಜ್ ಮನ್ಪುನಕ್ಲೆ ಹಾಕ್ಲೇ ಬೆಟರ್ ಅರೇಂಜ್ ಮ್ಯಾರೇಜ್ ಮಂತಿನಾಗ್ಲೇ ಅರೇಂಜ್ ಮ್ಯಾರೇಜ್ ಬೆಟರ್ ಬಟ್ ಇಟ್ ಇಸ್ ಸೇಮ್ ಎಂಡ್ ಆಫ್ ದ ಡೇ ಯು ಹ್ಯಾವ್ ಟು ಬಿ ವಿತ್ ಯುವರ್ ವೈಫ್ ಅಲ್ಲಿ ಅಟ್ ದ ಏನ ಲೈಫ್ ಎಂಜಾಯ್ ಉಂಡು ಎನ್ನ ಲೈಫ್ ಫ್ಯಾಂಟಾಸ್ಟಿಕ್ ಉಂಡು ಪರ್ಫೆಕ್ಟ್ ಐ ಆಮ್ ಹ್ಯಾಪಿ ಓಕೆ ಸಜೆಸ್ಟ್ ಮನ್ಪುನಂಡ ಅದು ಹ್ಯಾಪಿ ಲವ್ ಮ್ಯಾರೇಜ್ ಲವ್ ಮ್ಯಾರೇಜ್ ಲವ್ ಅರೇಂಜ್ ಮ್ಯಾರೇಜ್ ಲವ್ ಮ್ಯಾರೇಜ್ ಆಲ್ಸೋ ಓಕೆ ಇದು ಯಾರು ಲವ್ ಮ್ಯಾರೇಜ್ ಮಾಡಬೇಕಾಗಿತ್ತು ಎಲ್ಲ ಅರೇಂಜ್ ಮ್ಯಾರೇಜ್ ಮಾಡಿದೆ ಪೂರ ಲವ್ ಮಾಡ್ತಂದು ಪೂರ ಓಕೆ ಓಕೆ ಈ ತುಳು ಚಿತ್ರರಂಗದ ಈ ಹೀರೋಯಿನ್ ನಕ್ಲಿಟ್ 1 to 4 ಈ ಆಲ್ರೆಡಿ ಇರ್ಪಾನಡು ಏರ್ಪಂಡದ ತುಳು ಇಂಡಸ್ಟ್ರಿದ ಬಾರಿ ಬಂಗದ ಓಕೆ ನಿರೀಕ್ಷಾ ಸೋನಲ್ ನವ್ಯ ಚಿರಶ್ರೀ
ಒಂದು ಪೂರ ಬಾರಿ ಬಂಗ ಪೂರ ಫ್ರೆಂಡ್ಸ್ ನಾಗ ಏನೇನು ಅಂಚ ಬಂದ್ರೆ ಏರೆಲ್ಲ ಬಂದ್ರೆ ಪೂಜಿ ಬಾರಿ ಬಂಗ ಬೇತೆ ಚೇಂಜ್ ಮಾಡ್ಲಿ ಕ್ವಶನ್ ಬೇರೆ ನೆಕ್ಸ್ಟ್ ಪೂರಕ್ಲ ಅಕ್ಲಕ್ಲ ನೆಟ್ಟಿಂಗ್ ಪೂರಕ್ಲ ನಂಬರ್ 1 ಆಲ್ ಆರ್ ಗುಡ್ ಸೊ ಏರ್ಲ ಅಂಚದಲ್ಲ ಇಜ್ಜರು 1 2 3 4 ಮನ್ಪೆರ ಪೂಜಿ ಓಕೆ ಅಕಲ ಬಗ್ಗೆ ಒನ್ ವರ್ಡ್ ಪನ್ಪುಂಡ ತುಳು ಇಂಡಸ್ಟ್ರಿ ಮಸ್ತ್ ಎಲ್ಲಿ ಇಂಡಸ್ಟ್ರಿ ನೆಟ್ ಪೂರಕ್ಲ ಅಕ್ಲಕ್ಲ ವೇಟ್ ಅಕ್ಲು ಡಿಫ್ರೆಂಟ್ ಆದುಲೇರ್ ಅಕ್ಲ ರೋಲ್ ಅವಾರ್ಡ್ ಅಕ್ಲ ಉಂದಾವಡ್ ಅಕ್ಲ ಪ್ಯಾಷನ್ ಅವಾರ್ಡ್ ಅಕ್ಲ ಕೆರಿಯರ್ ಅವಾರ್ಡ್ ಅಕ್ಲಾಗ ಪೂರಕ್ಲು ಬಂದವತ್ ಮಂತೊಂದುಲೇರ್ ಸೊ ಐ ಕಾಂಟ್ ಜಡ್ಜ್ ಐ ಕಾಂಟ್ ಕೌಂಟ್ ಆನ್ ಯುನೋ ನಂಬರ್ಸ್ ಹೆಂಗೆ ಅಕ್ಲೇನು ಜಡ್ಜ್ ಮನ್ಪೆರ ಪೂಜಿ ಓಕೆ ಇದು ನೆಕ್ಸ್ಟ್ ಕ್ವಶನ್ ಈ 4 ಜನ ಅಕಲ್ನ ಬಗ್ಗೆ ಈ 4 ಜನ ಅಕಲ್ನ ಬಗ್ಗೆ ಒನ್ ವರ್ಡ್ ಇರ್ಪ ನೋಡು ಓಕೆನಾ ಓಕೆ ದೇವದಾಸ್ ಕಾಪಿಕಾಡ್ ಗುರು ನವೀನ್ ಟಿಪಡಿಲ್ ಎನ್ನ ಗುರು ವನೋಲಿ ಓಕೆ ಅರವಿಂದ್ ಬೌಲರ್ ದ ಬೆಸ್ಟ್ ಕಾಮಿಡಿಯನ್ ಭೋಜರಾಜ್ ವಾಮಂಜೂರ್ ಆರ್ಲ ಬೆಸ್ಟ್ ಕಾಮಿಡಿಯನ್ ಓಕೆ ಐನೇ ಕೊರ್ಪಾರ ಓಕೆ ಇರಗೆ ಏರ್ ಕ್ಲೋಸ್ ನೆಟ್ ಅಂದ ಅವಪಲ್ನೆ ರೂಪೇಶ್ ಪೃಥ್ವಿ ಅರ್ಜುನ್ ಕಾಪಿಕಾಡ್ ಅನೂಪ್ ಸಾಗರ್ ಹೆಂಗೆ ಪೂರಕ್ಲ ಕ್ಲೋಸ್ ಇಲ್ಲೇರು ಸೊ ಐ ನೋ ದಮ್ ಪರ್ಸನಲಿ ಮಸ್ತ್ ಪೂರಕ್ಲ ಗುರ್ತೊಂಡು ಸೊ ಎಸ್ಕೇಪ್ ಆಪುನ್ ಬಣ್ಣ ಇಂಚೆನೆ ಇಜ ಎಸ್ಕೇಪ್ ದಲತ್ತು ಪೂರಕ್ಲ ಎಡ್ಡೆ ಉಲ್ಲೇರು ಆಲ್ ಆರ್ ಬೆಸ್ಟ್ ಎಡ್ಡೆ ಜನಗಳು ಪೂರಕ್ಲ ಎಡ್ಡೆ ಜನಗಳು ಓಕೆ ಇತ್ತೆ ಬೆಹರನ್ ಡಿಪ್ ನಡೆದಾತ್ರ ಕುಡ್ಲದ ದಾದ ಮತ ಮಿಸ್ ಮಾಡ್ತನವರು ಫಸ್ಟ್ ಪಿಲಿವೇಶ ಕುಡ್ಲದ ಬೊಕ್ಕ ಅಮ್ಮನ ಇಲ್ಲದ ಒನಸ್ತು ಏಪಲ ಮಿಸ್ ಮನ್ಪೋನೆ ನಮ್ಮ ಬೊಕ್ಕ ಪೂರ ಪರ್ಬ ದಿವಾಲಿ ಇಸ್ ಮೈ ಫೇವ್ರೇಟ್ ದಿವಾಲಿ ಮಿಸ್ ಮನ್ಪೆ ದಸರಾ ಮುಲ್ಪದ ಬೊಕ್ಕ ತಾಸೆದ ಪೆಟ್ಟು ಅವು ಮುಲ್ಪ ಏನೋ ಏನ ಏಪಲ ಫೇವ್ರೇಟ್ ಈತನೇ ಇಂಕ್ ಒರ ಆಪರ್ಚುನಿಟಿ ತಿಕ್ಕಿಜಿ ಈತ್ ಸತಿ ಈತ್ ವರ್ಷ 15 ಇಯರ್ಸ್ ಎಂಕ್ ದಸರಾ ಬರ್ರೆ ಸೊ ಐ ಮಿಸ್ ದಸರಾ ಸೊ ಬಾರಿ ಮನಸ್ಸು ಇಜ್ಜಿ ಎಂಕ ಆತಿಜಿ ಬರ್ರೆ ಪಂಡ ಟೈಮ್ ಹೆಂಗ್ ಪಂಡ ಏನ್ ಏಪಲ್ ದಸರಾ ಬರ್ಮೆ ಟೈಮ್ ದಿವಾಲಿ ಬರ್ಪೆ ಬಂದು ಸೊ ಅಂಜೆ ಇಜ್ಜದಲ್ಲ ಇಲ್ಲದಲ್ಲ ಫಂಕ್ಷನ್ ಇತ್ತು ನಾವ್ ಟು ಕಮ್ ಏನೋ ಸೊ ಹಿಂಗೆ ಈತನೇ ಹಿಂಗೆ ದಸರಾ ಬರ್ರೆ ಆತಿಜಿ ಸೊ ಬಾರಿ ಮನಸ್ಸುಂಡು ಒಂದ್ಸತಿ ತಾಸಿಗೆ ಪೆಟ್ಟು ನಲಿಪಾರೆ ಬಾರಿ ಮನಸ್ಸುಂಡು ಮಿಸ್ ಮಾಡ್ಬ ಮಸ್ತ್ ಮಿಸ್ ಮಾಡ್ಬ ಫುಲ್ ಪ್ರತಿ ನೆಟ್ ಮಿಸ್ ಮಾಡ್ಬ ಇವನ್ ಅಷ್ಟಮಿ ಅವಡು ಚೌತಿ ಅವಡು ನಮ್ಮ ಕೋಲ ಅವಡು ಅಂಕ ಅವಡು ನಮ್ಮ ನಾಗ ತಂಬಿಲ ಅವಡು ಪೂರ ವಾ ಫಂಕ್ಷನ್ಲ ಕುಡ್ಲದ ನಾವು ಮಿಸ್ ಮಾಡ್ಬ ಆನ ಬೇಜಾರು ಅನ್ಕೊಂಡು ಬಟ್ ಅದ ಅನ್ಕೊಂಡು ನಮ್ಮ ಬೇಲೆ ಮೇಯ್ನ್ ಅದೇ ಓಕೆ ವಿಲನ್ ಬೊಕ್ಕ ಹೀರೋ ಈ ರಡ್ಡು ರೋಲ್ ತಿಕ್ಕಂಡ ಒಯ್ನ್ ಫಸ್ಟ್ ಚೂಸ್ ಮನ್ಪುನು ವಿಲನ್ ಹೀರೋ ಬೊಡ್ಚೆ ಏಪಾಗಲ ವಿಲನ್ ಹೆಂಗಿಷ್ಟ ವಿಲನ್ ಮನ್ಪೊಡೊಂದು ಇಷ್ಟ ಆ್ಯಂಡ್ ಗೊತ್ತು ಜನ ಪಂಡತೆ ಕ್ಯಾರೆಕ್ಟರ್ ಎಂಚ ಒಪ್ಪುಂಡು ಎಂಚ ಸ್ಕ್ರಿಪ್ಟ್ ಉಪ್ಪುಂಡು ಸೊ ಐತ ಮಿತ್ತು ಡಿಪೆಂಡ್ ಸೊ ಡೆಫಿನೆಟ್ಲಿ ಓಲ್ ಎಡ್ಡೆ ಆ್ಯಂಡ್ ಪ್ರಿಫರೆನ್ಸ್ ಏನ್ ಪ್ರಿಫರ್ ಮನ್ಪೆ ವಿಲನೇ ಪ್ರಿಫರ್ ಮನ್ಪೆ ದಾಯಪಂಡ ತುಳುನಾಡ ಜನಕ್ಲೆ ಹೆಂಗೆ ಪನ್ನೊಂದುಲ್ಲ ಇರು ವಿಲನೇ ಮನ್ಪಿಲ್ಲ ಸೊ ಏನು ಅಕ್ಲೆಗೋಸ್ಕರ ಏನೊಂದಿಲ್ಲ ಏನು ವಿಲನೇ ಮನ್ಪೆ ಹೀರೋ ಮನ್ಪರಲ್ಲಿ ಯಾರು ಮನ್ಪೊಲಿ ಬಟ್ ಅಕುಲೇನು ಎಕ್ಸೆಪ್ಟ್ ಮಂದಿರೇನು ವಿಲನ್ ಲೆಕ್ಕ ವಿಲನ್ ದ ಕ್ಯಾರೆಕ್ಟರ್ ಎಕ್ಸೆಪ್ಟ್ ಮಂದಿರು ಸೊ ಬಟ್ ಏನು ಪಂಡೈತೆ ಗೊತ್ತು ಬೊಕ ಎಡ್ಡೆ ಕ್ಯಾರೆಕ್ಟರ್ ಮೀನ್ ತಿಕ್ಕಂಡ ಎಡ್ಡೆ ಸ್ಕ್ರಿಪ್ಟೆಡ್ ಎಡ್ಡೆ ಕ್ಯಾರೆಕ್ಟರ್ ಮೀನ್ ಇತ್ತಂಡ ಬತ್ತಂಡ ಡೆಫಿನೆಟ್ಲಿ ಮನ್ಪನ್ ಮತ್ತೆ ನಮ್ಮ ಎದುರು ಏತು ಎಕ್ಸಾಂಪಲ್ ಇಲ್ಲ ಹೀರೋ ಆತಿನಾಕ್ಲು ವಿಲನ್ ಲಾತಿರ್ ವಿಲನ್ ಇತ್ನಾಕ್ಲು ಹೀರೋ ಲಾತಿರ್ ವೈ ಯು ಕಾಂಟ್ ಐ ಹ್ಯಾವ್ ನಾಟ್ ಟೋಲ್ಡ್ ದಟ್ ಐ ಕ್ಯಾನ್ ಬಟ್ ಅವೆ ಪಂಡೈತೆ ಎಂಚ ಬರ್ಕೊಂಡು ಕ್ಯಾರೆಕ್ಟರ್ ಎಂಚ ಒಂಜಿ ಬೈಲ ಇಂಟ್ರೆಸ್ಟಿಂಗ್ ಇತ್ತನ ಡೆಫಿನೆಟ್ಲಿ ಮನ್ಪನ್ ಬಟ್ ಈರ್ ಕೇನೆ ಓ ಪ್ರಿಫರ್ ಮನ್ಪುರ ಐ ಕ್ಯಾನ್ ಪನ್ ವಿಲನ್ ಸೊ ವಿಲನ್ ಪ್ರಿಫರ್ ಮನ್ಪನ್ ಓಕೆ ನೈಸ್ ಥ್ಯಾಂಕ್ ಯು ಆನ್ಸರ್ ಕೊರ್ನಿಕ್ ಓಕೆ ರೋಷನ್ ಇತ್ತೆ ಸಿನಿಮಾ ಫೀಲ್ಡ್ ಮುಂದುವರೆಂದುಲ್ಲರು ಐತೊಟ್ಟಿಗೆ ಅವಳು ಇರ್ನ ವರ್ಕ್ಲ ಒಟ್ಟೊಟ್ಟಿಗೆ ಪೋಂದುಂಡು ಅಂಡ ವರ್ಕ್ ದರ್ದಾತ್ರ ಓವಾಂಡಲ ಸಿನಿಮಾನು ಮಿಸ್ ಮಲ್ತೊಂದಿನ ರಿಜೆಕ್ಟ್ ಮಲ್ದಿನ ಉಂಡ ಇಂಚೋಗೆ ಮಂತೆ ಒಂಜಿ ರಡ್ಡು ಮಂತೆ ಬಟ್ ಓಲೊಂಜಿ ಎಡ್ಡೆ ಸ್ಕ್ರಿಪ್ಟ್ ಆಯ್ಜು ಎಂಕ ಮಂಚ ಒಂಜಿ ಎಂಕಾನ್ ಬೊರ್ಚಿ ಬಂದಾನ್ ದಾಯಪಂಡ ಬೊಕ ಮಂತ್ ಶೆಡ್ಯೂಲ್ ಮಸ್ತ್ ಬಂಗಾಣ್ ಕನ್ನಡದಲ್ಲಿ ಒಂಜಿ ಐಕ್ ಶೆಡ್ಯೂಲ್ ಮಸ್ತ್ ಬಂಗಾಣ್ ಬತ್ ಮನ್ಪರೆ ನಾನು ಬೊರ್ಚಿ ಪಂಡೆ ತುಳುತೈತೆ ಉಂಡು ಒಂಜಿ ರಡ್ಡು ಮೂಜಿ ಪಾತೆರ ಅವನು ಉಂಡು ಇತ್ತೆ ಯಾನ್ ಇತ್ತ ಎನ್ನೈತೆ ಈ ವರ್ಷದ ಗೊತ್ತು ಜೈಪ ವಾ ಪ್ರಾಜೆಕ್ಟ್ ಉಂಡು ಎಂಚಿನ ದಾಯಪಂಡ ಇತ್ತೆ ಪೂರ ಪಾತೆರ ಅವನು ಉಂಡು ಖಾಲಿ ಆತೆ ಅಂಡ್ ಈ ವರ್ಷ ಮಾತ್ರ ಒಂಜಿ ಸಿನಿಮಾ ಉಂಡು ಗ್ಯಾರಂಟಿ ಅಂಡ್ ಓಲ ಮಾತ್ರ ಫೈನಲ್ ಸಿನಿಮಾ ವಿಷಯಡು ರೋಷನ್ ಶೆಟ್ರು ಮಸ್ತ್ ಚೂಸ್ ಯಾವಂದುಲ್ಲೆರು ಸಿನಿಮಾನ ಜಾಸ್ತಿ ಅದು ಒತ್ತೊಂದಿಜ್ಜರು ದಾಯಿ ರೀಸನ್ ಅದು ಎಂಕ್ ವರ್ಷಡ್ ಒಂಜೆ ಸಿನಿಮಾ ಅನ್ಪೋಲಿ ಆ್ಯಂಡ್ ರಜತ್ ಬತ್ ಮನ್ಪೊಡ ಆಪುಂಡು ಎಂಕ್ ಆಪುಂಡು ಒಂಜಿ ಎಡ್ಡೆ ಸಿನಿಮಾ ವರ್ಕ್ ಆಪುಂಡು ಅದಕ್ಕೆ ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ಬನ್ನಾಗ ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ಚೂಸ್ ಮಂತದ ಯಾನು ತೂವೊಂದುಲ್ಲೆ ಒಂದು ಎಡ್ಡೆ ಸ್ಕ್ರಿಪ್ಟ್ ಬತ್ತಂಡ ಐಕಿತ ಒಂಜಿ ರಡ್ಡು ಮೂಜಿ ಐಕೆ ಅಂತದಲ್ಲ ಐಕದಲ್ಲ ಕನ್ಫರ್ಮ್ ಅಂತಿಜಿ ಬಟ್ ಈ ವರ್ಷ ಒಂಜಿ ಎಡ್ಡೆ ಸಿನಿಮಾ ಕೊರಡು ಬಂದುಂಡು ಒಂಜಿ ಪಾತೆರ ಆವೊಂದುಂಡು ಕೆಲವು ಅಂಡ್ ತೂಕ ಎಂಚಾನ್
ಓಕೆ ನನ್ನೈತೆ ನೆಕ್ಸ್ಟ್ ಮೂವೀಸ್ ಬರ್ಪುಂಡ ವಾ ರೀತಿದ ಕ್ಯಾರೆಕ್ಟರ್ ಓತನವರು ಏನು ಪಂಡೇದೆ ಓಲು ಎಡ್ಡೆ ಕ್ಯಾರೆಕ್ಟರ್ ಇತ್ತು ನಾನು ಮನ್ಪ ಅಂಚದಲ್ಲ ಇಜ್ಜಿ ಓಲು ಕ್ಯಾರೆಕ್ಟರ್ ಅಪ್ಪು ಪಂಡ ಈ ಎಂಚ ಬಂದು ಸ್ಪೆಸಿಫಿಕ್ ಆದ ಹೀರೋ ಅದು ವಿಲನ್ ಅಂಚಗೆ ಒಂದಲ್ಲ ರೀ ಕ್ಯಾರೆಕ್ಟರ್ಗೆ ಏನಂದಿಲ್ಲ ಎರೆಗೊಂಜಿ ಕ್ಯಾರೆಕ್ಟರ್ ಇಂಪಾರ್ಟೆನ್ಸ್ ಅಂದಿಪ್ಪುಂಡು ಓ ಕ್ಯಾರೆಕ್ಟರ್ ನಾನು ಪಂಡೇದು ಎಡ್ಡೆ ಇಂಟ್ರೆಸ್ಟಿಂಗ್ ಇತ್ತು ನಾನು ಓಲ ಅಂತ ಓಕೆ ನಮ್ಮ ತುಳುನಾಡ್ದಾಗ ಜಾಸ್ತಿ ಅದು ಬಾಲಿವುಡ್ ಪೋಂದುಲ್ಲೇರು ಬೇತೆ ಲ್ಯಾಂಗ್ವೇಜ್ಲೂ ಇಲ್ಲ ಟಾಲಿವುಡ್ ಕಾಲಿವುಡ್ ಪೂರ ನೆಕ್ಸ್ಟ್ ಮೀನಿ ಅಂಚಿನವಲ್ಲ ಆಪರ್ಚುನಿಟಿ ತಿಕ್ಕಂಡ ಎಂಕ ಹಾಂ ಅಯ್ಯೋ ದೇವ್ರಿ ಮಸ್ತ್ ಮಲ್ಲ ಪಾತ್ರ ಉಂಡು ಅಂಚದಲ್ಲ ಇಜ್ಜಿ ಏನು ಪನ್ಪದೆ ಎಂಕ್ ವೆರಿ ಆನೆಸ್ಟ್ಲಿ ಎಂಕ್ ತುಳುವೇ ಸಿನಿಮಾ ಅನ್ಪೇರೆ ಮಸ್ತ್ ಮನಸ್ಸು ತುಳುವೇ ಮನ್ಪೊಡು ಬಂದು ದಾಯಬಣ್ಣ ಎಂಕ್ ಒಂಜಿ ಗೊತ್ತು ದಾಯಬಣ್ಣ ಎನ್ನ ಭಾಷೆದ ಮಿತಿತ್ತು ನಮ್ಮ ಓಕೆ ಎಂಕ್ ತುಳುವೇ ಮನ್ಪೇರೆ ಮನಸ್ಸು ಆಂಡ ಅವೆ ಕನ್ನಡ ಮತ್ತು ಬತ್ತನ ಮಿನಿ ಮನ್ಪೆ ಆಂಡ ನಿನ್ನ ನಿಜ ಎಂಕ್ ಮನಸ್ಸು ಮನ್ಪೇರೆ ತುಳು ಸಿನಿಮಾ ಬಾಲಿವುಡ್ ಸಿನಿಮಾ ಆಫರ್ ಬತ್ತನಲ್ಲ ಬಾಲಿವುಡ್ ಬರ್ಚಿ ನಮಗೆ ಎಂಕ್ ತುಳುವೇ ಖುಷಿ ಇಡಲ್ಲ ತುಳು ಅವು ಬೊಕ ಪತ್ರಂಜಿ ಕನ್ನಡ ಅವು ಬೊಕ ಎನ್ನ ಬೇಲೆ ಅವು ಮೂಜಿ ಅವು ಯಾವ ಯಾವ ಓಕೆ ಇತ್ತ ತುಳು ಸಿನಿಮಾ ರಂಗದ ಬಗ್ಗೆ ಈತ ಅಭಿಮಾನ ಉಂಡಿರೇಗ ಇತ್ತದ ಪ್ರೆಸೆಂಟ್ ಸಿಚುವೇಶನ್ ತುಳು ಸಿನಿಮಾದ ಬಗ್ಗೆ ತುಳು ಸಿನಿಮಾ ರಂಗದ ಬಗ್ಗೆ ತೂನಾಗ ಏನ್ ಚಾಪ್ಡಿರೆ ತುಲೆ ಎಂತ ಸಮಯ ದುಂಬು ತುಳು ಸಿನಿಮಾ ತೂನಾಗ ಈ ಪೂರ ಕಲ್ಪನಂತೇರು ತುಳು ಸಿನಿಮಾಡು ಕ್ವಾಲಿಟಿ ಆತು ಇಜ್ಜ ಅಂಚೆ ಅಂಡ್ ಇತ್ತದ ರೀಸೆಂಟ್ ಸಿನಿಮಾ ತೂನಾಗಂಡೆ ಇಟ್ ಟ್ರೆಂಡ್ ಈಸ್ ಗೆಟಿಂಗ್ ಚೇಂಜ್ಡ್ ಎಡ್ಡೆ ಕ್ವಾಲಿಟಿ ಸಿನಿಮಾಸ್ ಬರೋದುಂಡು ಸೊ ಇತ್ತೇ ಓದ್ ಸಿನಿಮಾ ತೂನ ನನ್ನ ಬರ್ಪಿನ ಸಿನಿಮಾ ಪೂರ ಒಂಜತ್ತೊಂಜಿ ಎಡ್ಡೆ ಸಿನಿಮಾನೇ ಬರ್ಪುಂಡು ನಾನು ತುಳು ಇಂಡಸ್ಟ್ರಿ ಈಗ ಟಾಂಡ ಒಂಜಿ ದಾದಾಪಿನ ಮಾಡ ಪೂರಕ್ಲು ಪೋಡಿ ನಮ್ಮ ಇನ್ವೆಸ್ಟರ್ ನಕುಲವಾಡು ಪೂರಕ್ಲು ಪೋಡಿನ ಒಂಜೆ ತುಳುನಾಡದಕ್ಲು ಖಾಲಿ ಕಾಮಿಡಿ ಸಿನಿಮಾ ಮಾತ್ರ ತೂಪೇರು ಬಂದು ನಮ್ಮ ತುಳುನಾಡು ಇತ್ತಿನ ಟ್ಯಾಲೆಂಟ್ ಟೆಕ್ನಿಕಲ್ ಟೀಮ್ ಪೂರ ಇರ್ನ ಸ್ಯಾಂಡಲ್ವುಡ್ ಉಂಡು ಬಾಲಿವುಡ್ ಉಂಡು ಅಂಚಿಂದ ಮಸ್ತ್ ಯಂಗ್ಸ್ಟರ್ಸ್ ನಕುಲು ಮೂಲುಲೇರು ಸೊ ಡೆಫಿನೆಟ್ಲಿ ತುಳು ಇಂಡಸ್ಟ್ರಿ ಇನ್ ಎನದರ್ ಕಮಿಂಗ್ ಒಂಜಿ 4-5 years ಒಂಜಿ ಡಿಫ್ರೆಂಟ್ ಲೆವೆಲ್ ಹೋಗ್ಬೋದು ಗ್ಯಾರಂಟಿ ಹೆಂಗೆ ಮಂಡ ಒಂಜಿ ಯೂನಿಟಿ ಬೋರ್ಡ್ ನಮ್ಮ ಯೂನಿಟಿ ಇಸ್ ವೆರಿ ಇಂಪಾರ್ಟೆಂಟ್ ಬಟ್ ಡೆಫಿನೆಟ್ಲಿ ಎಡ್ಡೆ ಸ್ಕ್ರಿಪ್ಟ್ ವರ್ಕ್ ಮಾಡ್ತದೆ ಎಡ್ಡೆ ಸಿನಿಮಾ ಗ್ಯಾರಂಟಿ ನಾನು ತುಳು ಇಂಡಸ್ಟ್ರಿ ಬರ್ಕೊಂಡು ಅಂಚೆನೇ ತುಳು ಇಂಡಸ್ಟ್ರಿ ಗೆಂದೋಡಂಡ ತುಳು ಕಲಾಭಿಮಾನಕ್ಕೂ ನಮ್ಮ ತುಳು ಸಿನಿಮಾನ ಗೆಂದೋಡು ಅಕುಲು ಕಾಮಿಡಿಯೇ ಬಂತು ಬಲ್ಲಿ ಎಡ್ಡೆ ಸಿನಿಮಾ ಅಂತನ ಪ್ರತಿ ಸಿನಿಮಾ ಪೋತು ಓಡಕುಲು ಡೆಫಿನೆಟ್ಲಿ ವಿ ವಿಲ್ ಬಿ ಅ ವಿನ್ನರ್ ಡೆಫಿನೆಟ್ಲಿ ಇದು ಫ್ಯೂಚರ್ಡ್ ರೋಷನ್ ಶೆಟ್ರು ಎಲ್ಲ ಸಿನಿಮಾ ದೆಪ್ಪುಂಡ ಎಂಚಿತ್ತಿನ ಸಿನಿಮಾ ಬರು ತುಳು ಇಂಡಸ್ಟ್ರಿ ಎಂಕ್ ಆ್ಯಕ್ಚುಲಿ ಥ್ರಿಲ್ಲರ್ ಮಸ್ತ್ ಇಷ್ಟ ಆ್ಯಕ್ಚುಲಿ ಏನ ಥ್ರಿಲ್ಲರ್ ಸಿನಿಮಾಸ್ಲಿ ಹೆಂಗೆ ಮಸ್ತ್ ಇಷ್ಟ ಸೊ ತುಳು ಇಂಡಸ್ಟ್ರಿ ಒಂಜಿ ಥ್ರಿಲ್ಲರ್ ಕಂಟೆಂಟ್ ಒಂದು ಸಿನಿಮಾ ದೆಪ್ಪರೆ ಭಾರಿ ಮನಸ್ಸುಂಡು ತೂಕ ಇಂಚಿನ ಮಂತನ ಡೆಫಿನೆಟ್ಲಿ ಒಂಜಿ ಮನ್ಪ ಓಕೆ ಇತ್ತೆ ಫಸ್ಟ್ ಇಂಟರ್ವ್ಯೂ ಒಂದು ಪಂಡರಂದು ಇರ್ನ ಅಂಚಾದ ಫಸ್ಟ್ ಇಂಟರ್ವ್ಯೂಡು ಅಭಿಮಾನಕ್ಲಿ ಇರ್ನ ಫ್ಯಾನ್ಸ್ಗೆ ದಾದ ಪನ್ಪರ್ ಫ್ಯಾನ್ಸ್ಗೆ ದಾದ ಅಂತ ನೋಡು ಏನ್ ಇತ್ತ ಮೂಲಿ ಕುಲ್ಲೇರನೇ ಕಾರಣ ಕುಲ್ ಸೊ ನಕ್ಲೆಗೆ ಹಾರ್ಟ್ಲಿ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಮಸ್ತ್ ಥ್ಯಾಂಕ್ಸ್ ನಿಕುಲು ಗಿರ್ಗಿಟಿನ್ಗೆ ಅಂದಾರು ಇನ್ನು ಸುರುತ ಸಿನಿಮಾನು ಪ್ರತಿ ಕ್ಯಾರೆಕ್ಟರ್ನಿಗೆ ಅಂದಾರು ಅಂಚೆ ಎನಲ್ಲಗೆ ಅಂದಾರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಈರ್ನ ನಲ್ಲ ಜರ್ನಿ ದಾದಂಡು ಫಿಲ್ಮ್ ಫೀಲ್ಡ್ ಆದಿಪ್ಪು ಅಂಚನೆ ಈರ್ನ ವರ್ಕ್ ಲೈಫ್ ಆದಿಪ್ಪು ಇರ್ನ ಫ್ಯಾಮಿಲಿ ಆದಿಪ್ಪು ಮಾತಾ ವಿಷಯ ಗೆಂದೊಂದು ಪೋಲೆ ಎಡ್ಡೆ ಅವಡಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಕಲಾವಿದರು ಬುಳೆವಡು ಅಂಚನೆ ರೋಷನ್ ಶೆಟ್ರಲ ನಲ್ಲಾ ತೆಡ್ಡೆ ಸಿನಿಮಾನ ಮಲ್ಪಡು ಅರಗ್ ನಿಖಲ್ನ ಆಶೀರ್ವಾದ ಇಪ್ಪಾಡೊಂದು ಪನ್ನದು ಇನ್ನಿತ ಸಿನಿ ಕುಡ್ಲ ಕಾರ್ಯಕ್ರಮ ಮುಗಿತೊಂದುಲ್ಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.